ಹಾಗೆ ಸೇರುళ్ళు ಇತ್ತನೊಂದು ಕಮೆಂಟ್ ಮಾಡಲಿ ಎಂಕುಲ್ಲ ಬತ್ತ ನಿಗುಲ ಬಲಿ ಹೇಮಕ್ಕ ಫಸ್ಟ್ ಬರ್ತೇರು ಹೇಮಕ್ಕ ಫಸ್ಟ್ ಬರ್ತೇರು ಇನ್ನು ಹೇಮಕ್ಕ ಫಸ್ಟ್ ಪ್ರೈಸ್ ಲೈಕ್ ಕೊರಿಯಾ ಓಕೆ ಓಕೆ ಮೂಲ್ ಮತ್ತೆ ಕೊರಿಯ ಬೈದು ರೇ ಕೊರ್ಲೆ ಮೂಲ್ ಬೈದು ಜಾಕ ಕೊರ್ಲೆ ಲೈಕ್ ನನಂಜಿ ಕೊರ್ಲೆ ಹೇಮಕ್ಕ ಫಸ್ಟ್ ಬರ್ತೇರಿ ನೀ ಪ್ರಥಮ ಪ್ರೈಜ್ ಪ್ರಥಮ ಹೇಮಕ್ಕಗೆ ಪ್ರೈಸ್ ಹೇಮಕ್ಕನಿಗೆ ಮನಸ್ ಮಲ್ತಾರೆ ಹೇಮಕ್ಕ ಹೇಮಕ್ಕಗೆ ದಾದ ಬೋರ್ಡ್ ತೊನ್ಲೆ ಅಲ್ಪುಂಡು ಮನಸ್ ಮಲ್ತಾರೆ ದಾದ ಕಜುಪ್ಪು ಬಾಲ ಏನು ಮಲ್ಪೆ ಕಮೆಂಟ್ ಬೇಡ ಅರೆ ಬಿಗ್ ಬಾಸ್ ಬಾರುಂಡತ ಅಂಚ ಬೇಗ ಬರ್ತೀನಿ ಹ್ಞೂ ಮತ್ತೆ ಹೇಮಕ್ಕ ಎಂಕ್ಲೆಗ್ ಸ್ಪೆಷಲ್ ದಾದ ಇನಿ ಸೇವ್ ದ ಬೇರ್ ಸೇವ್ ದ ಬೇರ್ಗೆ ಸುಗಂಧಿ ನಯನೇಶ್ ನಯನೇಶ್ ಅನ್ನೇ ಬತ್ತೇರು ಉಂದಾನ ವೈಪುನ ನಯನೇಶ್ವರನ ವೈಪುನ ಸುಗಂಧಿ ನಯನೇಶ್ ಹಾಯ್ ಹಾಯ್ ಹೇಮಕ್ಕ ಕೋರಿ ನೀ ಹೇಮಕ್ಕ ಕೋರಿ ಓಯ್ ಇನಿ ಮುಗ್ಗಿದ ಜಿ ಮಾರ ನವರಾತ್ರಿ ಪೂರಾ ಇನಿ ಕೋರಿ ಮಲ್ತಾರೆ ನೈನೇಶ್ ಅನ್ನೆ ಸುಗಂಧಿ ನೈನೇಶ್ ಹಾಯ್ ಹಾಯ್ ಹೇಮಕ್ಕ ನವರಾತ್ರಿ ಮುಗ್ಗಿಂಡ ಕೋರಿ ಮಲ್ತನ ಇನ್ನಿ ನೈನೇಶ್ ನಂಜಿ ಲೈಕ್ ಕೊರ್ಲವೆ ಓ ಕೋರಿಗೆ ಬಾಲೆ ಉಲ್ಲೆ ಗೊಬ್ಬಂದುಲ್ಲೆನೆ ಇನ್ನ ಮಲ್ಲ ಬಾಲೆ ದಾದ ಅಲ್ಪೇರು ಟಿವಿ ದೊಲ ಐನೂರ್ದೇರ ಹೇಮಕ್ಕನ ಮಲ್ಲ ಬಾಲೆ ಎಂಕುಲು ತಿನ್ಪತ್ತೆ ನಿಖಿಲ್ ಬಿಡ್ತುಜಾರ ಏಕೊಲ್ಲ ನಿಖಿಲ್ ತಿನ್ಪ ತಿನ್ನೊಂದೇ ಇತ್ತಾರ ಎಂಕ್ಲೆ ನವರಾತ್ರಿಗೆ ಬಿಡ್ತಿಜಾರತೆ ಕೆಲವು ನವರಾತ್ರಿ ಬಿಡ್ಪೇರತ್ತೆ ಅಂಚ ಎಂಕ್ಲೆ ನಾವು ಕಮ್ಮಿ ಇಜ್ಜಿ ಎಂಕುಲ್ಲ ತಿನ್ಪ ಎಂಕುಲು ಅವು ಬೊಕ್ಕ ಅವರ ಬುಂಡ ಬೊಕ್ಕ ವರ್ಸಲ ಬುಡಪನತೆ ದುಂಬುಡ ಕೆಂಚ ಮಲ್ತ ಇಂದಂಚ ಇನಿ ಬೈಜ್ ಕೆಂಡ ನೆಟ್ವರ್ಕ್ ದ ಕರ್ಮ ಮಾರೆ ಲಾಲ ಪಂಡಾರ ನೀ ಹಸ್ಬೆಂಡ್ಗೆ ನೈಟ್ ಡ್ಯೂಟಿ ಹಾಕೆಂಡೆ ಮಕ್ಕಡ ನೈಟ್ ಡ್ಯೂಟಿ ನೀ ಕೇನುಜಿ ಬಂಡಾರು ಇತ್ತ ಕೇನುಡಾ ಕೇಂದಿಜಿ ಎಂಕ್ ಏಗ ನೆರಿಯ ಒಕ್ಕಡೆ ಸುಳ್ಳು ಪುಣ್ಯಾರ ಹೇಮಕ್ ಹೇಗ ನೆರಿಯ ಇರೆಕ್ ಏಂದು ಜತ್ತ ಇರೆಗ್ ನೆರಿಯ ಸಾಮಾನೆರಿಯ ಇತ್ತೆರ ಕೇನುಜ ಹೇಮಕ್ ಇತ್ತ ಕೇಂಡೆ ಕೇನುಂಡ ಮೂಜಿ ಜನ ಉಳ್ಳರತೆ ಬಲೆ ಕಮೆಂಟ್ ಮಾಡ್ಲೆ ಏರು ಉಳ್ಳರು ತುಕ ಏರು ಉಳ್ಳಾರ ತುಕ ಬಲೆ ಕಮೆಂಟ್ ಮಾಡ್ಲಿ ಕೇಂಡಿಜಿಂದ ಎಂಚಿನ ಮತ್ತೆ ಪಾತೆರ ನನಕೆನಜಿಂದ ನಂದು ಮಾರ ಕರ್ಮ ಮಿಷ್ಟಿಗೆ ಬೇತೆ ಹಾಸ್ಟೆಲ್ಡ್ ಡ್ಯೂಟಿ ನಿ ಅಕುಲು ರಜೆಟ್ ಉಲ್ಲೆರ್ ಅಂಚ ರಡ್ಡ್ ದಿನ ಅಲ್ಪನೆ ಅಂದೆ ಅಂಚ ರಡ್ಡ್ ದಿನ ಅಲ್ಪನೆ ಈಗ ಮಲ್ಲ ಬಾಲೆ ರಡ್ಡ್ ದಿನ ಅಂಚ ಹೇಮಕ್ಕ ಲೈಕ್ ಕೊರಿಯ ಬ್ರದರ್ ಓಕೆ ಪ್ರಶಾಂತ್ ಬ್ರದರ್ ಓಕೆ ಥ್ಯಾಂಕ್ ಯು ವನ ಸಾಂಡಿಯ ಬ್ರದರ್ ಪನಂದ್ರೆಡ್ ದಾದಾ ಸ್ಪೆಷಲ್ ಪ್ರಶಾಂತರ್ ಬ್ರದರ್ ದಾದಾ ಸ್ಪೆಷಲ್ ಇನಿ ಹೇಮಕ್ಕ ಆನೆಲ್ಲ ಡೋಲಾರ ಇತ್ತೆ ದಾದಾ ಸ್ಪೆಷಲ್ ಬ್ರದರ್ ನಂದುಲ್ ಎಂಕ್ಲೆಗ್ ದಾದಾ ಸೇವ್ ದ ಬೇರ್ ಸೇವ್ದ ಬೇರು ಚಿಕನ್ ಸಾಂಬಾರ್ ಪೂರ ಸೇವ್ ದ ಬೇರಿಗೆ ಎಂಕ್ ಚಿಕನ್ ಸಾಂಬಾರ್ ಎಂಕ ಸೇವ್ ದ ಬೇರ್ ಅಲೆಗ್ ಬೇಲೆ ಎಂಕ್ ಬೇತೆ
ಅಮ್ಮನ ಅಲ್ಪ ಓಕೆ ಓಕೆ ಅಮ್ಮ ಎಲ್ಲಾಡುಲ್ಲಾರ ರಾಜೀವಿ ಅಕ್ಕ ಬರ್ತೀರಾ ರಾಯ್ ಬನ್ನಂದಿಲ್ಲ ರಾಯ್ ರಾಜೀವಿ ಅಕ್ಕ ಎಂಚಲ್ಲ ಒನಸಾಂಡ ರಾಜೀವಿ ಅಕ್ಕನ ನೆಟ್ವರ್ಕ್ ಇಜ್ಜೆ ಬ್ರದರ್ ಏನೊಂದಿಜ್ಜೆ ಪ್ರಶಾಂತ್ ಬ್ರದರ್ ಅದನ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಪ್ಪೊಡಿನಿ ಬಸ್ ಬತ್ತನತ್ತ ಬರ್ಸ ವತ್ತುನು ಮಾರೆ ಇಂಚ ಮೋಡ ಉಂಡು ಶನಿವಾರ ಪೋಪುನಿ ಕುತ್ತಾರ್ಗ್ ಅಂದೆ ಶನಿವಾರ ಪೋಪುನಿಯಾ ಸುಮಾರು ದಿನ ಅಂಡತೆ ನವರಾತ್ರಿ ಪೂರ ಮುಗಿದು ಪೋಪುನು ವನಸಾಂಡಕ್ಕೆ ಏನೊಂದುಲ್ಲೆ ರಾಜೀವಿ ಅಕ್ಕ ಮನಸ್ಸಾಂಡ್ ವನಸಾಂಡ್ ರಾಜೀವಿ ಅಕ್ಕ ಇರ್ನ ವನಸಾಂಡೆ ಎಂಕಲ್ನ ವನಸಾಂಡ್ ಹೊರತ ವನಸಾಂಡ್ ರಾಜೀವಿ ಅಕ್ಕ ನನ್ನ ಪಕ್ಕ ಹೊರರ ಕೂಡ ಒನ್ಪೆನ್ 10 ಗಂಟೆಗೆ ಕೂಡ ಉನ್ಪೆ ಯಾವನೊಂದು ಎಪ್ಪುನಿ ಯಾನ್ ಏಮಕ್ಕ ಹಾ ಪನಂದುಲ್ಲೆರ್ ಹಾ ಏಮಕ್ಕ ಹಾ ಚಂದ್ರಾವತಿ ಅಕ್ಕಲ ಬತ್ತೀರಿ ಬೇಗ ಹತ್ತೀರಿ ಚಂದ್ರಾವತಿ ಅಕ್ಕ ನಮಸ್ಕಾರ ಮಾತರೆಗ್ಲ ಪನಂದುಲ್ಲೆ ನಮಸ್ಕಾರ ಚಂದ್ರಾವತಿ ಅಕ್ಕ ಇರೆಗ್ಲ ನಮಸ್ಕಾರ ಮಾತೆರೆಗ್ಲ ನಮಸ್ಕಾರ ಮಾತೆರ್ಲ ಚಂದ್ರಾವತಿ ಅಕ್ಕ ಗೊಂಜಿ ನಮಸ್ಕಾರ ಪನ್ಲೆ ಮಾತೆರ್ಲ ಏರ್ ಪೂರ ಲೈವ್ ಡುಲ್ಲಾರು ಚಂದ್ರಾವತಿ ಅಕ್ಕಗ್ ಮಾತೆರ್ಲ ನಮಸ್ಕಾರ ಪನ್ಲೆ ಅಡ್ಡೆ ಬೇಯ್ತಂಡೆ ನಿನ್ನ ವಾಯ್ಸ್ ಕೇನುಂಡ ಇಜ್ಜೆ ಮಾರೆ ಇಜ್ಜೆ ಅಂಚಾದೇವು ಅಪ್ಲೋಡ್ ಲಾವೊಂದುಂಡತ್ತ ಅತ್ತ ಆಯ್ಜಿಂಡಲ ವೀನು ಗೊತ್ತುಂಡ ನೆಟ್ವರ್ಕ್ ದಿಕ್ಕುಜತಿ ಬಾರಿ ಬಂಗ ಇನಿ ಅಡ್ಡೆ ಮಲ್ತಿಜಿ ಅಂದೆ ಮಲ್ತಿಜಾರ ಇನಿ ಬುಧವಾರ ಅಡ್ಡೆ ಮಲ್ಪುಜಾರ ಚಂದ್ರಾವತಿ ಅಕ್ಕ ರಕ್ಷಿತಕ್ಕ ದೇರು ಪೋತೆರ್ ಅರೆ ಬಿಗ್ ಬಾಸ್ ಪೋತೆರ ಅಂದದ ಇರ್ನ ಬರಿತ ಇಲ್ಲದಾರು ದೂರ ಓದ್ತೇರಿ ಚಂದ್ರಾವತಿ ಅಕ್ಕ ಮಗಲತ್ತ ರಾಜೀವಿ ಅಕ್ಕ ಹೇಮಕ್ಕ ಪೂರ ಪೋಯರ 4 ಜನ ಉಲ್ಲೆರ್ ವನಸ್ ಮಲ್ತಾರಕ ಏನಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ವನಸ್ ಮಲ್ತ ವನಸಾಂಡ್ ಚಂದ್ರಾವತಿ ಅಕ್ಕ ಗೋಪಾಲ್ ಕೃಷ್ಣನ್ ಇವತ್ತೇರು ಲೈಕ್ ಡನ್ ಅನ್ನ ಓಕೆ ಓಕೆ ಥ್ಯಾಂಕ್ ಯು ಗೋಪಾಲಣ್ಣ ಗೋಪಾಲಣ್ಣ ವನಸಾಂಡೆ ಎಂಕಲ್ನ ವನಸ್ ಆಂಡ್ ಗೋಪಾಲಣ್ಣ ಇರ್ನ ವನಸಾಂಡ ಆಲ್ ಕುಡ್ಲ ಪಿಲಿನಲಿಕೆ ಪೋತಲ್ಲಿ ಒಂದೇ ರಕ್ಷಿತಕ್ಕ ಪಿಲಿನಲಿಕೆ ಪೋತೆರ್ಗೆ ರಕ್ಷಿತಕ್ಕ ಪಿಲಿಯೇ ಮಾರ್ಯಾರ್ ಓ ರಕ್ಷಿತಕ್ಕ ಪಿಲಿಯ ಗೋಪಾಲಣ್ಣ ಆಂಡ್ ಪನಂದುಲ್ಲೇರ್ ಇನಿ ರಕ್ಷಿತಕ್ಕ ಪಿಲಿಗೆ ನಿ ಪಿಲಿನಲಿಕೆ ಪೋತೆರ್ಗೆ
ಗೊಬ್ಬರನ ದಾದಾ ಸ್ಪೆಷಲ್. ಅಂದೇ ಬಾರಿ ಸೋಕು ನಾಲಿಪ್ಪುವಲ್ಲತ್ತೆ ಅಂದೇ ഞാൻ തൂത്തുജി ആറിന പിലിനാലിക്ക് തൂത്തുജി ചന്ദ്രാത്തಕ್ಕ ಎಂಚನಾಲಿಪ ಗೊತ್ತುಜ್ಜಿ. ಅಂದಿ ಬಾರಿ ಸೋಕು ನಲಿಪಾಲತೆ ಆಹಾ ಗೊತ್ತುಜಿ ನಲಿಪರ ಇರೇ ಗೊತ್ತಿಪ್ಪಡು ನೀರಂಡ ಡೈಲಿ ತೂಪರತಾರೇನು ಎಂಕ್ಲೆ ಗೊತ್ತುಜ್ಜಿ. ಅಲೆಂತೂದು ಬಾಕಿದ ಪಿಲಿಕುಲು ಕಾಡಿಗೆ ಬಲಿಪ್ಪುಯೆ ಅಂದೆ ಅಂಚ ನಲಿಪೇರಾರು ಅವಲಿ ಮಾರಿ ಭಯಂಕರ ಒಳ್ಳೆರ ಪಂಡಾರು ಮಾರಿ ನಲಿಪೇರ ಅಂದತೆ ಅರೆಂತೂದು ಬಾಕಿದ ಪಿಲಿಕುಲು ಕಾಡಿಗೆ ಬಲಿಪ್ಪ ಜಾಗ್ರತೆ ಮಲ್ತಲ್ಲ ಅಲ್ಪ. ನೆಟ್ವರ್ಕ್ ಪ್ರಾಬ್ಲಮ್ ಇದೆ. ಚಿಕನ್ ಸಾಂಬಾರ್ ನಿಮ್ಗೇನು? ಕಲಬುರಗಿಯ ಮುದ್ದು ರಾಕ್ಷಸ. ಹಲೋ ಅಕ್ಕ ಪನೊಂದುಲ್ಲೇರ್ ಕಲಬುರಗಿದ ಮುದ್ದು ರಾಕ್ಷಸಿಗೆ. ಹಲೋ ರಾಕ್ಷಸ ಹೇಗಿದ್ದೀರಾ? ಕಲಬುರಗಿಯ ಮುದ್ದು ರಾಕ್ಷಸ ಹಾಯ್ ಹೇಗಿದ್ದೀರಾ ನೀವು? ಒಂದು ಲೈಕ್ ಕೊಡಿ ರಾಕ್ಷಸ. ಒಂಜಿ ಕಾಮಿಡಿ ಪುದರಾರ್ನ ಕಾಮಿಡಿ ನೇಮ್ ಕಲಬುರಗಿಯ ಮುದ್ದು ರಾಕ್ಷಸ. ಹಲೋ ಅಕ್ಕ ಪನೊಂದುಲ್ಲೇರು. ಹಲೋ ಹಲೋ ಹನ್ನೆನಕ್ಕ ನಂದು
రాక్షసే వండ అన్నత అన్ని ఆరు దానే మరి నవరాత్రి అదల రాక్షసే ఉల్లేరు అరే నా బుధరికి నన్ను కుసేపుండు ಮುದ್ದೂರು ಬೇರೆಯವರು ಇದ್ದೀರಾ ಕಲಬುರಗಿಯ ಮುದ್ದು ರಾಕ್ಷಸ ಮುದ್ದು ಇದ್ದೀರಾ ಹಲೋ ಜಿಬಿ ಮುಗಿಡ ನೆಟ್ವರ್ಕ್ ಇಜ್ಜಾನು ಮನೆ ಕುದಿರಲ್ಲ ಒಂಜಿ ಬರ್ಕೊಂಡು ಮೂಜಿ ಜನ ಐಟುಲ್ಲೇರು ಅತ್ತೆ ಐಡಿ ಇತ್ತಾನು ಎಂಕ್ಲೆಗ್ಗೆ ಒಂದು ಬರ ಪೂಜಾ ಇಂಚಿನ ಅದು ಗೊತ್ತಾವ ನಿಜ್ಜಿ ಮೆಸೇಜ್ ಪೆಂಡಿಂಗ್ ಆಂಡ ಬರ್ಪೇಜಿ ಮೂರು ಅದು ಫಸ್ಟ್ ಟೈಮ್ ಬರ್ತೀನಿ ಅದ ಲೈವ್ ಎಷ್ಟು ಜನ ಇದ್ದೀರಿ ಎಡ್ಮ ಜನವೇ ಇದ್ದೀರಿ ಲೈಕ್ ಎರಡು ಜನ ಐಡಲ್ಲಿದ್ದಾರೆ ಮೂಜಿ ಜನ ಎತ್ತೇರು ಒಂಜಿ ಜನ ಅಲ್ಲೇರು ಇನ್ನೂ ವರಂದ ಆಯ್ತು ಇನ್ನು ಮತ್ತೆ ಕಟ್ ಮಾಡ್ತೆ ದೆಪ್ಪೆ ಅದು ಬರ್ತೀಯ ಅದು ಮನ್ಪಂದು ಭಾಳ ಲಕ್ಕವಲ್ಲ ಅದಕ್ಕೆ ಬೇಕಿಲ್ಲ ತಾಡ್ತೀನಿ ಮನ್ಪಂದು ಕ್ಲೋನ್ ಹಾಕಿ ಕುದುರೆ ಹೋಯರ್ ನೆಟ್ವರ್ಕ್ ಇಜ್ಜಿಯಾ ಇದನ್ನ ಕಮೆಂಟ್ ಫಾರ್ದ್ವೇರು ನೆಟ್ವರ್ಕ್ ಇಲ್ಲ
ಜನ ಐಡಿಡ್ಲತ್ತೆ ಒಂದು ಕಮೆಂಟ್ ಮಾಡಲಿ. ಏರಿಲ್ಲತ್ತು ಗೈಸ್. ಬನ್ನಿ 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 ಮಾತಾಡಿ, ಯಾರಿದ್ದೀರಾ ಒಂದು ಕಮೆಂಟ್ ಹಾಕಿ. ಬಲೆ ಬಲೆ ಬಳೆ. ಕೋಲ್ಡ್ ನೆಟ್ವರ್ಕ್ ಇಜ್ಜಿ ಮೆಸೇಜ್ ಅಂದ ಪಕ್ಕಾತು ನಾನು. ಹಾಯ್ ದಾನ್ಯಗೆ ಕೇನಂದುಲ್ಲೇರು ಸರೋಜಕ್ಕ. ಎಡ್ಡೆ ಸರೋಜಕ್ಕ ವನಸಂಡ ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ. ಸರೋಜಕ್ಕ ವನಸಂಡ ಅರೆಗಳ ಕೇನುಂಡ ಇಜ್ಜ ಗೊತ್ತುಜ್ಜಿ. ಸರೋಜಕ್ಕ ಅರೆಗಳ ಕೇನು ಜಂದ್ ವನಸಾಂಡ್ ಕಜಿಪು ಮೀನು ಇರು ಮೀನ್ ತಿನ್ಪಾರ ಸರೋಜಕ್ಕ ನವರಾತ್ರಿಡ್. ಸರೋಜಕ್ಕ ಒಂಜಿ ಲೈಕ್ ಕೊರ್, ಜನ ಲೈಕ್ ಕೊರ್ಲವೇ ಆರು ಕೊರ್ಪೇರಿಯ ಜನ ಬತ್ತನತ್ ಲೈಕ್ ಕೊರ್ಪುಜೇರಿಯೇ ಬತ್ತನಾತಿ ಅವು ಹೆಚ್ಚಿನ ಬತ್ತನತ್ ಯಾವು ಬೊಕ ಮಾತೆಲ್ಲ ಕೊರ್ಪೇರ 30 ಜನ ಹತ್ರ ನಿಕ್ 30 ಲೈಕ್ ಆಪುಂಡು. 30 ಲೈಕ್ ಇರ್ದಿದ್ ಜನ ಬತ್ತನತ್ ಲೈಕೇ ಬರ್ಪುಜಿ. ಲೈಕ್ ಒಂಜಿ ಕೊರ್ರ ಗೊರೆ ಬಡ್ಮನ್ ಪೇರತ್ತಿ ಆರು ಕೊರ್ಪೆರೆ. సరోజక్క ఉల్లారా నేను పాతే నాకేను చేయను. ಯಾನ್ ದಾನೆ ತಿನ್ನಂದೆ ಮೂಜಿ ದಿನ ಮಾತ್ರ ತಿಂತಿಜಿ ಅಂದ ಈ ನವರಾತ್ರಿದಲ್ಲ ಕೊಡು ಮೂಜಿ ದಿನ ತಿಂತಿಜ ರತೆ ಯಾನ್ಲ ಇಪ್ಪನದಾಗ ತಿಂತಿಜಿ. ಇಪ್ಪನಾಗ ತಿಂತೆ ಸರೋಜಕ್ಕ, ಇನಿ ತಿಂತೆ, ಕೋಡೆ ತಿಂತೆ, ಕೆಲವು ದಿನ ತಿಂತೆ. ಹರೀಶನ್ನೇ ಬತ್ತೇರು ನಮಸ್ತೆ ಯಾನ್ ಉಳ್ಳೆ ಪನಂದುಲ್ಲೇರು ಹರೀಶನ್ನೇ. ಓಕೆ ಹರೀಶಣ್ಣ ಉನಸಾಂಡೆ ಹರೀಶಣ್ಣನ ಹರೀಶನ್ನೇ ಲೈಕ್ ಕೊರಿಯರತೆ. ಕಿರಣ್ ಅಣ್ಣೆ ಬತ್ತೀರ ಹಾಯ್ ಹಾಯ್ ಕಿರಣ್ ಅಣ್ಣ ಉನಸಾಂಡೆ. ಕಿರಣ್ ಅಣ್ಣ ಯಾಕಡೆ ಬತ್ತಿತ್ತೀರು ಕಮೆಂಟ್ ಬಾಡಿಯರು ಬೊಕ್ಕ ಪೋಯರ್ ಅಂದಾರು ಎನ್ನ ವಯಸ್ಸಿಗೆ ಏನೊಂದಿತ್ತು ಜನ್. ಹರೀಶ್ ಬ್ರದರ್ ಒನಸಾಂಡೆ ಇರ್ನ ಲೈಕ್ ಕೊರಿಯ ಪನಂದುಲೆ ಸರೋಜಕ್ಕ. ಓಕೆ ಓಕೆ ಥ್ಯಾಂಕ್ ಯು. ಕಮಲ್ನೆ ತಾಪ್ನ ಹರೀಶನ್ನೇ ಉಲ್ಲಾರ ದಾದಾ ಕಜಿಪ್ಪು ಮುಜ್ಜು ಮಿನಿ ಮಲ್ದಾರ ಕೇನೊಂದುಲ್ಲೇರು. ಮುಜ್ಜು ಮಿನಿ ಮುಜ್ಜು ತಿಕ್ಕದಂಡಿನಿ ಸರೋಜಕ್ಕ ಮಿನಿ ಮುಜ್ಜು ಇತ್ತಂಡಿನಿ ಮಿನಿ ಮುಜ್ಜು
ಇರೇಗ ಬೋಡೆ ಮುಜ್ಜು ಮುಜ್ಜು ಬೋಡಂಡ ಬನ್ಲೆ ಮುಜ್ಜು ಮಿನಿ ಕಿಲ್ಲೋಡು ಬಂದು ಮನೆಗೆ ಕೊಡ್ತೀನಿ ಅಲ್ಲಿ ಬಾಲೆಲ್ಲ ಹಾಕೋ ಬಂದು ನಿಂತಿಲ್ಲ ಅಷ್ಟೇ ಒಬ್ಬರು ತೊಟ್ಟಿಲ್ಲ ಇಟ್ಟಿತ್ತಲು ಎಲ್ಲ ಬರ್ತೀನಿ ನಾನು ಪುಚ್ಚೆ ಪುಲಿಪುಂಡು ಪುದಾರ್ದಾದೆ ಪುಚ್ಚದ ಪುದಾರ್ದಾದೆ ಬಿಲ್ಲಿ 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 ಅಲ್ಲೇನ ಪುದರ್ ಬಿಲ್ಲಿ ಅದೇನ ಪುದಾರ್ ಕಲ್ಲಿ ಅಲ್ಲೇನ ಪುದರ್ ಬಿಲ್ಲಿ ಅಲ್ಲಿ 2 ದಿನದಕ್ಕೆ 3 ಜನ ಅಪ್ಪಿದೆಲ್ಲ ಡಿಪ್ಪು ಪುಚ್ಚದ ಪುದಾರ್ ಪುಚ್ಚ ಸರೋಜಕ್ಕ ಮುಜ್ಜು ಈರ್ ತಿನ್ಲೆ ಯಾ ನಾವೇನು ತಿನ್ಪುಜಿ ಈರ್ ತಿನ್ಪುಜಾರ ಮುಜ್ಜು ಕಾಡ್ದ ದವಲ ತಿನ್ಪುಜಾರ ಸರೋಜಕ್ಕ ಈಡ್ ಕಾಡು ಪ್ರಾಣಿಲೆ ಏನು ತಿನ್ಪುಜಾರೆ ಸರೋಜಕ್ಕ ಹೆಚ್ಚು ನಾವು ಸರೋಜಕ್ಕ ಈರ್ ಕಾಡು ಪ್ರಾಣಿಲೆ ಏನು ತಿನ್ಪುಜಾರ ಯಾನ್ ತಿನ್ಪೆ ಅದೇ ಕೊಟ್ಟರೆ ತಿಂಚೆ ಪತ್ತು ಕುಳು ಉಂಟು ಮನಸ್ಸು ಸಮಾಧಾನ ಮಲ್ಲಿ ಅಲ್ಲಿಗೊಂದು ಜೊತೆಗೆ ನೋಡಿ ಆಯ್ತು ಮೂಜಿ ಜನ ಐಡುಳ್ಳೇರು ಇನ್ನು ಏರ್ಲ ಪಾತೆರೊಂದಿದ್ದೇರು ದಾದಾನ್ ಗೊತ್ತುಜಿ ಪೂರಾ ಬಿಸಿ ಉಳ್ಳೇರ ದಾದಾನ ಗೊತ್ತುಜಿ ಎಂಕಲ ನೆಟ್ವರ್ಕ್ ಇಜ್ಜ ಎಂಕಲ ವಾಯ್ಸಕ್ಕೆ ಏನುಜ್ಜ ಎಂಚಿನ ಗೊತ್ತುಜಿ ಯಾನ್ ಕೋರಿ ಮಾತ್ರ ಬೇತೆದಾಲ ತಿನ್ಪುಜಿ ಮೀನು ಬಂಡಾರ ಬೊಕ್ಕ ಸರೋಜಕ್ಕೆ ಈರ್ ಮೀನ್ ತಿನ್ಪುಜಾರ ಮೀನ್ ಬಂಡಾರು ಮೀನ್ ತಿನ್ಲೆ ಮೀನ್ ತಿನ್ನು ಅಲ್ಲಿ ಕೂಡ ಕೂಡ ಮೀನು ತಿನ್ಲೆ ಅವೇ ಪುಚ್ಚೆ ಮಾರು ಚಂದ್ರ ಚಕ್ಕ ಬನಂದ್ರೆ ಮುಜ್ಜು ಎಂಕ್ಲೆನ ಕೊಡ್ಯ ಮಾಲೆ ಅವೆಟ್ಟು ಉಂಡು ಪನ್ಪರ್ ಯಾನು ತೂತಿನಿ ಪುಸ್ತಕಡು ಓ ಇರ್ ಕಾಡುಗು ಪೋಲೆ ಚಂದ್ರ ಚಕ್ಕೆಲ್ಲ ತಿಕ್ಕಂಡ ತಿಕ್ಕು ಎಲ್ಲೆ ಪೋಲೆವೆ ಕಾಡುಗು ರಕ್ಷಿತಕ್ಕನ್ಲೆ ಎತ್ತೊಂದು ಪೋಲೆ ಕಾಡುಗು ಆರು ಪತ್ತಾರ್ಲ ಪತ್ತುವೇರು ಮುಜ್ಜು ಇರ್ ಪುಸ್ತಕ ತೂತಿನಿ ಅತ್ತೆ ಆರು ರಿಯಲ್ ತೊಜಪ್ಪವೇರು ಲೆತ್ತಂ ಪೋಲೆ ಮೀನವು ಪ್ರಾಣಿದ ಮಾಸ 10 ಪನಂದುಲ್ಲೇರು ಅವು ಮೀನ್ದ ಮಾಸ ಅತ್ತೆ ಸರೋಜಕ್ಕ ಅದ ಅಂದೆ ಚಂದ್ರತೆಕ್ಕ ಎಲ್ಲ ರಕ್ಷಿತಕ್ಕನ್ ಲೆತ್ತೊಂದು ಪೋಲೆ ಮುಜ್ಜು 10 ಆರು ತೊಜಪ್ಪ ಬೇರೆ ರೇಗ ಮುಜ್ಜು ಇರ್ ಪುಸ್ತಕ ಅಡ್ತುತ್ತನ ಪುಸ್ತಕ ಅಡಿತ್ತನ ಮುಜ್ಜು ಎಂಕಲ್ನ ಎಲ್ಲಾಡು ಪುಸ್ತಕ ಅಡಿಜ್ಜಿ ಮಾರೆ ಮುಜ್ಜು ಉಂಡ ತೂತಾನೆ ಅಲ್ಲಿಗೆ ಈಗಿನ ಜಕ್ಕೆళ్ళు ಕುಲ್ಲಡ ಹತ್ತಂಡು ಮನ್ಪೊಚ್ಚ ಕುಲ್ಲಡಲ್ಲಿ ಮುಜ್ಜು ಮಸಾಲೆ ಪಾಡದು ಮಲ್ಪುಲೆ ಅಕ್ಕ ಪನಂದುಲ್ಲೇರು ಸರೋಜ ಅಕ್ಕ ಅವೇನು ಪೂರ ಮಲ್ತಿನ ಅವ್ರ ನಾಡಂ ಬರ್ವೇರು ಅರಣ್ಯ ಇಲಾಖೆದಾಗಲು ಅವೇನು ಅವೇನು ಮಲ್ತುನತೆ ವಿಡಿಯೋ ಮಲ್ತು ಪಾಂಡೊಂಡತೆ ಎಂಕುಲು ಅವಲಿ ಪೋಡಾವು ಬೊಕ್ಕದಾನೆ ಮಗು ಲೈವ್ ಮಲ್ತಿಜಾರು ಕೇಂದ್ರ ಸರೋಜ ಅಕ್ಕ ಎಂಕುಲು ಅವಲೆ ಕುಲೊಂದು ಲೈವ್ ಮಲ್ಪೋಡಾವು ಜ್ಯೋತಿ ಅಕ್ಕ ಬರ್ತಾರೆ ಅಲೋಪನಂದುಲೇರು ಏರ್ಪುರ ಉಲ್ಲಾರು ಕೇನೊಂದುಲೇರು ಜ್ಯೋತಿ ಅಕ್ಕ ಯಾನ್ ಬತ್ತೆ ಪನಂದುಲ್ಲೇರು ಇತ್ತನ ಅಗ್ಲುಲ್ಲೇರು ಜ್ಯೋತಿ ಅಕ್ಕ ಇನ್ನೆಂತ ಜನ ಕಡಿಮೆ ಇನ್ನು ಈ ಚೇರ್ ಕಡಿಮೆ ಬಂಡೇರು ಅಂತ ಜನ ಎಲ್ಲ ಕಡಿಮೆ ಮುಜ್ಜು ಬಂಡ ದಾದೆಗೆ ಏನಂದುಲ್ಲೇರು
ಜ್ಯೋತಿ ಅಕ್ಕ ಜ್ಯೋತಿ ಅಕ್ಕ ಕೊರ್ಲೆ ಒಂತೆ ಪನಂದುಲ್ಲೇರು ಏನು ಏರ್ಪುರ ಉಳ್ಳೆ ಕೇಂದ್ರದತ್ತ ಹಾಂ ಆಯ್ಕೆ ಬನ್ನಿ ಸರೋಜಕ್ಕ ಜ್ಯೋತಿ ಅಕ್ಕ ಕೊರ್ಲೆವಂತೆ ಜ್ಯೋತಿ ಅಕ್ಕ ಸರೋಜಕ್ಕಗಂತೆ ಕೊರ್ಲೇವ ಯಾರಕ ಏನೊಂದುಲ್ಲೇರು ಮುಜ್ಜಿ ಬಂಡದ ಅಂದು ಗೊತ್ತುಜ ಜ್ಯೋತಿ ಅಕ್ಕಾಗ ಮಂಗದಕನ ತೂವಲ್ ಸೇಮ್ ಮುಜ್ಜಿ ಬಂಡ ಪಾಪದ ಪ್ರಾಣಿ ಮಾರವು ಪಕ್ಕಡ ತೆಲಿಪುನ ಪಂಡಿಗೆ ದಾದೆಕೆ ನಂದುಲ್ಲೇರು ಸರೋಜಕ್ಕ ಇರು ಕೊರ್ಲೆ ಪಂಡರತೆ ಐಕೆ ಜ್ಯೋತಿ ಅಕ್ಕ ದಾದೆಕೆ ನಂದುಲ್ಲೇರು ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಲೇವೆ ಅದೇ ಗೊಬ್ಬರ ಜನಿಜ್ಜಿ ಇಕ್ಕಲ್ಲ ಅಂತ ದಾದಾನ ಕೇಂದ್ರ ಸರೋಜಕ್ಕ ದಾದಂದು ಗೊತ್ತಾಯ್ಜಿ ಚಂದ್ರಾವತಿ ಅಕ್ಕ ಟ್ಯಾಂಕ್ ಯು ಆ ರೆಕಾರ್ಡ್ ದಿಂಚಿ ಪಾಡೊಂದುಲ್ಲೆ ರವ್ವೆ ಮುಜ್ಜು ಎಂಕ್ಲೆನ ಕೊಡ್ಯ ಮಲೆ ಉಂಡು ಅವೆಟು ಉಂಡು ಪನ್ಪೆರು ಜನ ಇಜ್ಜಿ ಇಕ್ಕಲ್ಲ ರಬೆ ಉಡುಪುನು ಅಲ್ಲಿ ಕೊನೋಡು ಜೊತೆ ಆಯ್ಜಿ ಜ್ಯೋತಿ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಚಂದ್ರಾವತಿ ಅಕ್ಕ ದಾದಾ ಸ್ಪೆಷಲ್ ಮಂಗೇಪುರ ಮುಲ್ಪ ಉಂಡಿ ತೋಟಗ್ ಬರ್ಪುಂಡು ಪಂದುಲೆರ್ ಜ್ಯೋತಿ ಅಕ್ಕ ಒಂತ ಮಂಗಲಕ್ಕನೆ ಜ್ಯೋತಿ ಅಕ್ಕ ಸೇಮ್ ಮಂಗಲಕ್ಕನೆ ತೂವರೆ ಮಂಗಲಕ್ಕನೆ ಮುಜ್ಜು ಇಗ್ಲೆಲ್ಲ ಗೊತ್ತುಜಿ ಪನ್ಪುನೆಗೆ ಯಾನ್ ತುತ್ತೆ ಅಂಚ ಉಂಡು ಪನ್ಪೇರು ಪಾಪ ಅವು ಒನಸಾಂಡು ವೆಜ್ ಬನಂದುಲೆರ್ ಇರು ಇನ್ನಿ ಇನಿ ಬರ್ಪುಂಡ ಮೋಸ ಆಪೇದನೆ ಮಾರ ಇರು ಕೋಡೆ ಬನ್ನೆತ್ತ ಬಲ್ಲೆ ದಾದ ಬೋಡು ಮಟನ್ ಬೋಡ ಕೋರಿ ಬೋಡ ಮೀನು ಬೋಡ ಕೇಂಡರ್ ಇನಿ ಬರ್ಪುನಂಡ ವೆಜ್ ಅತೆ ಯಾನ್ ಐಕೇನಿ ಬತಿಜಿ ಹೆಂಗ್ ಗೊತ್ತುಂಡು ಇರು ದಾಲ ಮಲ್ಪು ಜಾರುಂದು ವೆಜ್ಜೆ ಮಲ್ಪು ನಿಂದು ಗೊತ್ತುಂಡು ಎಂಕ್ ಅಂಚ ಅಂಬಕ್ಕ ಬತ್ತಿಜಿ ಮಾರ ಇಜಿನ ಬರ್ಪುನೊಂದು ಇತ್ತು ನಿನಿ ಇಲ್ಲಿ ಬರ್ಪುನಂಡ ವೆಜ್ ಪಕ್ಕಡೆ ಆತು ಮಾರೆ ಬರ್ಪುನಂಡ ಮುಲ್ತುರ್ ದಡೆ ಮುಟ್ಟ ವೆಜ್ ಜಪ್ಪುಜ ಎಂಕ್ ವೆಜ್ ಜಪ್ಪುಜಿ ಅದೇ ಜ್ಯೋತಿ ಅಕ್ಕ ಬರ್ಪುನಂಡ ವೇಸ್ಟ್ ಆತು ಇನಿ ಒಂಜಿ ತಾರೀಕಿಗೆ ಮೀನು ಇಜ್ಜಿ ಇರ್ ನನ್ನ ತಾರೀಕು ಲೆಕ್ಕೊಂಡ ಮಾರೆ ಮೀನು ಪೂರ ಭಯಂಕರ ಬೊಕ ಏತ್ ತಾರೀಕಿಗೆ ಮೀನುಂಡು ಬಲ್ಲೆ ಇರ್ ಕೋಡೆನೆ ಪಂತು ವರ್ಡ ಮಾರ್ರೆ ಯಾನಿನಿ ಪೊಕ್ಕಡ ಪಿದಾರ್ದು ಕುಲ್ಲಿನ ಅತ್ತೇನಿ ಏತ್ನೇ ತಾರೀಕಿಗೆ ಮೀನುಂಡು ಬೊಕ ನಾನ್ ವೆಜ್ ಉಂಡು ಎಲ್ಲೇ ಉಂಡು ಎಲ್ಲ 2 ತಾರೀಕು ಆತ ದಾಯ ವೇಸ್ಟ್ ಮಂಗೆ ಉಂಡತ್ತ ಅವು ಆಪುಜಿ ಸರೋಜಕ್ಕ ಅವು ಆಪುಜಿ ಮಂಗೇಪುರ ಎಡ್ಡೆ ಪ್ರಾಣಿ ಅವು ಒಂಜಿ ತಾರೀಕಿಗೆ ರಜೆ ಬೊಕ್ಕ ಪೂರ ಬರ್ಪುಂಡು ಅಂದೆ ಜ್ಯೋತಿಯಾಗ 1 ತಾರೀಕಿಗೆ ರಜೆನೆ ಬೊಕ್ಕ ಪೂರ ಬರ್ಪುಂಡು 1 ತಾರೀಕಿಗೆ ಮೀನಿಜ್ಜಿ ಚಂದ್ರಾವತಿ ಅಕ್ಕ ಪನಂದುಲೆರ್ ಯಾನು ಮೀನು ಮಾತ್ರ ತಿನ್ಪುನಿ ಬಂಗುಡೆ ಬೊಕ್ಕ ಬೂತಾಯಿ ಮಾತ್ರ ಬೊಕ್ಕ ದಾಲ ತಿನ್ಪುಜಾರ ಚಂದ್ರಾವತಿ ಅಕ್ಕ ಬಂಗುಡೆ ಬೂತಾಯಿ ಬುಂಡ ಬೊಕ್ಕ ದಾಲ ತಿನ್ಪುಜಾರ ಮೀನುಲ ವೆರೈಟಿ ಉಂಡತೆ ಮೀನು ಎಲ್ಲೆಲ್ಲ ಮಲ್ಪುಜಿ ನನ್ನ ಸಾಟರ್ಡೆಗೆ ಶನಿವಾರ ಶನಿವಾರ ಪೋಯತ್ತ ನಾನು ಶನಿವಾರ ಬರ್ಪಾವೆ ಜ್ಯೋತಿ ಅಕ್ಕ ದಾದಾಪುರ ಗಮ್ಮತ್ ಮಲ್ಪುವಾರು ತೂವಡು ಶನಿವಾರ ಬರ್ಪಂಚಿ ಟೊಮೆಟೊ ಸಾರು ಆಪುಜಾಕೆ ನಂದುಲೆ ಸರೋಜಕ್ಕ ಆಪುಂಡು ಅವಳ ಆಪುಂಡಿ ಓವುಲ ಇಜ್ಜಿಂಡ ಉಪ್ಪುಲ ಆಪುಂಡು ಉಪ್ಪು ಎಂಕ ಓವುಲ ಆಪುಂಡು ಯಾನ್ ಪಾತೆರ್ ಮಾತ್ರ ಗಮ್ಮತ್ ಓವುಲ ಆಪುಂಡು ಉಪ್ಪುಲ ಆಪುಂಡು ಸಂಪತ್ತು ಇದಾಯ್ ಮರ ನಾಚಿಗೆಟ್ನತ್ತು ನಮ್ಮನ ಊರ್ದ ಬಸಾರ್ ನಾಚಿಗೆಟ್ ನೀನ ಆರನ ಊರುಡು ಆರ್ನ ಬೇತೆ ಬಸ್ ಇಪ್ಪುಂಡು ಐಕೊಂಜಿ ಇಂಚಿ ನೀರು ಸಂಪತ್ತಿಗೆ ಅಂದು ಬಗೀನ ಅನ್ಪುನು ನಮ್ಮನೆ ಯಾನ ಜವನ್ ಪೂಜಿ ತುಳು ಟೆನ್ಷನ್ ಬರ್ತೇನೆ
ದಾದ ಕಜಿಪು ಸೇವ್ ದ ಕಜಿಪು ಬೇರ್ ಚಿಕನ್ ಸಾಂಬಾರ್ ಸೇವ್ ದ ಬೇರ್ ಕಜಿಪು. ಎಂಕ್ ಚಿಕನ್ ಅದಾಗ ಯಾನ್ ಕಾರ್ಕಳಗ್ ಬರ್ಪೆ ಪನಂದುಲ್ಲೇರ್ ಜ್ಯೋತಿ ಅಕ್ಕ. ಏಪ ಶನಿವಾರನೇ ಮೀನ್ ಕೊನಾರ. ಒಟ್ಟು ಬಾರಪ್ಪ ಬೊಕ ಒಟ್ಟಿಗೆ ಪೋರಾಪುಂಡತೆ ಎಂಕ್ಲೆಗ್ ದಾಲ ಬೋಡಂಡ ಅವ್ಲೆ ಪನೊಲಿ ಕಾರ್ಕಳ ಬರ್ಪರತ. ಕಾರ್ಕಳಡ್ ದಾದ ಬೋಡುಂದ್ ದೆತೊನೊಲಿ ಅಂದಂದ್ ಲಾಯ್ಕಂಡಿರ್ ಪನ್ಯ ಶನಿವಾರತೆ. ಓಕೆ ಓಕೆ ಬಲೆ ಬಲೆ ಅಪಗ ಪನ್ಪೆ ಅಂಕಲ್ ದಾದ ಬೋಡುಂದ್ ಅಪಗಿರ್ ದೆತೊಂಡರ್ ಡಾಂಡ್. ಕಾಲೇಜಿ ಮುಲ್ಪ ಎಡ್ಡೆ ಮೀನ್ ತಿಕ್ಕುಂಡು ಒಲ್ಪ. ಮುಲ್ಪ ಪಂಡ ಒಲ್ಪಯ್ ಇರ್ನ ಇಲ್ಲದಲ್ಪನ. ಎಂಕ್ಲ ಸದಾರ ಇಂಚ್ ಮೀನ್ ಇಜ್ಜಿಂಡಲ ಅಲ್ಪ ಓಲಿ ಎಡ್ಡೆ ಮೀನ್ ತಿಕ್ಕುಂಡ್ಗೆ ನಮನೆ ಜೂಲ ಮೀನ್ ಯಾತೆ ಎಡ್ಡೆ ತೂನೆ ಲಾಯ್ಕ್ ಇಲ್ಲ ಬಣ್ಣ ಬಿಸ್ ಬಿಸ್ ಕದಿಪುಂಡು. ಕಾರ್ಲಾಡಿಜಿಂಡ ಬೆದ್ರಾಡುಂಡು ಮೀನ್ ಪನೊಂದುಲ್ಲೇರ್ ಸರೋಜಕ್ಕ. ಬೆದ್ರದ ಮೀನುಲ ಎಡ್ಡೆ ಎಜ್ಜಿಗೆ ಜ್ಯೋತಿ ಅಕ್ಕಗ ಅವು ಪೂರ ಆಪುಜಿಗೆ ಕಾರ್ಲಾದ ಬೆದ್ರದ ಪೂರ ಆಪುಜಿಗೆ. ಉಡುಪಿದೆನಾ ಎನ್ನ ಊರುಡು ಪನೊಂದುಲ್ಲೆ ಈರ್ನ ಊರು ಓಲು ಮಾರ್ರೆ. ಈರ್ನ ಊರು ಪಂಡಾರ್ಡ್ ಎಂಕ್ಲೆ ಊರು ಒವ್ವೊಂದು ಗೊತ್ತಾಪುಂಡ ಜ್ಯೋತಿ ಅಕ್ಕ. ಇದು ಎನ್ನ ಊರು ಪಂಡ ನಿಕ್ಲೆ ಗೊತ್ತಾಪುಂಡ ಎನ್ನ ಊರು ಓಲುಂದು ಎನ್ನ ಊರು ತೆಲ್ಲಾರ ಪಂಡ ಮಾತ್ರ ಗೊತ್ತಾಪುಂಡತೆ ಈರ್ ಎನ್ನ ಊರು ಪಂಡ ಅವು ಈರ್ನಾನೆ ಊರು ಐಡಿ. ಉಡುಪಿ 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 ಎಂಕಲ್ನಲ ಉಡುಪಿಯೇ ಬತ್ತಲು ಕೂಡ ಎಂಕಲ್ನ ಉಡುಪಿಡೆ ಇಪ್ಪುನು. ಜ್ಯೋತಿ ಅಕ್ಕ ಮಲ್ಲ ವಹಿವಾಟುದಾರತ ಆರ್ನಾನೆ ಊರುಗೆ ಅವು. ಇಪ್ಪಡ್ ಇಪ್ಪಡ್ ಅರೆ ದೆತೊಂದೆರ್ ಅವು ಮಲ್ಲ ಊರು ದೆತೊಂದೆರ್. ಎಡ್ಡೆ ಆಂಡ್ ಪಂಡ ಎಂಕುಲು ಪೋಂಡದಲ್ಲ ಗಮ್ಮತ್ ಮಲ್ಪೆರ್ ಅರತ ಎಡ್ಡೆ ಅಕ್ಕ ಪಂಡ್ರಾಪುಜಿ ದಾದ ಗಮ್ಮತ್ ಮಲ್ಪೆರ್. ಇರ್ಗಿಲಡೆ ಪೋಂದ್ ಎಂಚ ಬನ್ಪರ್. ಕಿರಣಣ್ಣ ನಮಸ್ಕಾರ ನಮಸ್ಕಾರ ನಮಸ್ತೆ. ಎನ್ನ ಊರ್ಲ ಅವ್ವೆ ಬೆದ್ರ ಸರೋಜಕ್ಕನ ಊರ್ಲ ಬೆದ್ರಾಗೆ. ಸರೋಜಕ್ಕನ ಊರು ಬೆದ್ರ ಆರ್ನ ಹಸ್ಬೆಂಡ್ ನೆಲ್ ಅವ್ಲು ನಾರಾಯಣಿ ಪಂತನತ್ತ. ನಿನ್ನ ಅಮ್ಮನೆಲ್ಲ ಬೆದ್ರ ನಿಂಗೆ ಗೊತ್ತುಜ. ಬೆದ್ರ ಪೋಂಡ ಆರ್ ದಿಕ್ಕುಜೆರ್. ಚಂದ್ರಾವತಿ ಅಕ್ಕ ಇಜ್ಜಿಯೇ ಪನೊಂದುಲ್ಲೇರು ಬೊಕ್ಕ ಉಲ್ಲ ತಿನ್ಪುಜೆರ್ಗೆ ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ರಕ್ಷಿತಕ್ಕ ದೂರ ಓದ್ತೀರಿ ಏನಿ ಸುದ್ದಿ ಇಜ್ಜಿ. ಪಿಲ್ಲಿ ನಲಿಕ್ಕೆ ಬನ್ನಿ ಅತ್ತ. ಪಿಲ್ಲಿ ನಲ್ಕೆ ಅತ್ತ ಅಂದಾರು ಪಿಲ್ಲಿ ನಲ್ಕೆ ಓದ್ತೀರು. ಜ್ಯೋತಿ ಅಕ್ಕಗಿನ ಕಷ್ಟ ಬಂಡೇರಾರು ವೆಜ್ ಬಂಡೇರ ಜ್ಯೋತಿ ಅಕ್ಕಗ ವೆಜ್ಜಿಗೆ ವೆಜ್ಜಿಡುನ ವೆಜ್ಜಿಡು ಪಜ್ಜಿ ಮೀನ್ಗೆ. ವೆಜ್ ವೆಜ್ ಆಪುಂಡು ಪಜ್ಜಿ ಮೀನು ಈರ್ ಹೂವಾ ಶಾಲೆ ಬೋತೀನಿ ನಾವು. ಸಂಪತ್ತಿಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಸಂಪ್ಗೆ ಆಪುಜ ಮೂಜಿ ಬಗ್ಗೆ ವೆಜ್ಜಿಡು ಪಚ್ಚೀರ್ ಚಟ್ನಿಲಿ ಡಾಲ್ ತಿಮರೆದ ಚಟ್ನಿ. ನಮಕ್ಲ ಮೂಜಿ ಬಗ್ಗೆ ಇತ್ತನ್ಯಾ ಕಿರಣನ್ನ ಒಂದು ತುಳು ಮೀಡಿಯಂ ಸಂಪತ್ತು ತೆಲಿಪಿನ ದಾದಿ ಚಂದ್ರಾವತಿ ಅಕ್ಕ ಕಮೆಂಟ್ ಮಾಡ್ದೇರು ಸಂಪತ್ತೊಂದು ಐಕ್ ತೆಲ್ತೀನಿ ಅಂತ. ಅಂದು ನಾಕಲ್ನ ಊರುಡ ಬೇತೆ ಬಂತೀರಿ ನಮ್ಮನ ಊರುಡ ಬೇತೆ ಅಂಚ ಬಕೀನಿ ಬ್ಯಾಂಗ್ಳೂರ್ದ ಕನ್ನಡ ಫಾಸ್ಟ್ ನಮ್ಮನಂತ ಬಾರಿ ಬ್ಯಾಂಗ್ಳೂರ್ ಹೋಗ್ತಾಯಿ ಅವ್ರ ಪೋತಿನತಿ ಯಾಕಡೆ ಪೋತ್ ಬತ್ತಿನತ್ತ ನನಯಿಂದ ಅದಂದು ಬಾರಿ ತಿರುಗ್ದು ನೋಡಿ ಪನ್ನಾಗ ಅತ್ತಿಯೇ ಫಾಸ್ಟ್ ಕನ್ನಡ ಹಾಕ್ಲೆನ ನಮ್ಮನಂತ ಸ್ಲೋ ಗೊತ್ತಾಂಡ ನಿಂಗೆ ಗೊತ್ತುಜಿ ಮಾರೆ ನಿಕ್ಕೆ ಪಾತೆರ್ನ ಅಂಚಿದಾಗ ಪಾತೆರ್ನ ಗೊತ್ತಾಗ್ತದೆ ನಮ್ಮ ಹೆಂಗ್ ಗೊತ್ತುಜ್ಜಿ ಗೊತ್ತು ಜನರ ಪೋದ್ ಬರ್ಪುನಿದ್ದೆ ಬಿಗ್ ಬಾಸ್ ಪಾರುಂಡ ತಪ್ಪಲಿ ಆಜಿ ಜನ ಒಳ್ಳೆರಿ ಯಾರ್ಲ ಪಾತೆರ ಒಂದಿಜ್ಜೇರು ಪಿಲ್ಲು ಗಿತ್ತ ಸಮಾಧಾನ ಅಂದು ಉನಿಯಾರ ಗಂಜಿ ಉಂಡೆ ಉಪ್ಪುಲ ಆಪುಂಡು ಅತ್ತೆ ಅಂದೆ ಚಂದ್ರಾವತಿ ಅಕ್ಕ ಉಪ್ಪುಲ ಆಪುಂಡು ಎಂಕ್ ಒವ್ಲ ಆಪುಂಡು ಉಪ್ಪುಲ ಆಪುಂಡು ಎಂಕ್ ಒವ್ಲ ಆಪುಂಡು ಉಪ್ಪುಲ ಆಪುಂಡು ಮೊಲೊಂಜಿ ಕುಲೊಂದಲತ್ತೆ ಅಲ್ಲೆ ಜಪ್ಪುಜಿ ಅಲೆಗ್ ಕೋಡೆದ ಆಪುಜಿ ನಿತ್ತಾನೆ ಆವೊಡು ದಾದ ಪಾತೆರೋಡು ಪನೊಂದುಲ್ಲೆ ಜ್ಯೋತಿ ಅಕ್ಕ ಚಾರಗಿತ್ತ ದಾದ ಪಾತೆರೋಡು ಉಂದುಲ ಐತೆ ಪನೋಡು ಯಾನೆ ಪನೋಡು ಅತ್ತ ಮರ ಜ್ಯೋತಿ ಅಕ್ಕ ದಾದ ಪಾತೆರೋಡು ಉಂದು
ಜೋಕ್ಲು ಉಳ್ಳೇರಿ ಜೋಕ್ಲು ದಾದ ಬತ್ತೇರ ಅಕ್ಕನಲ್ದ ಬರ್ ಕೇಳನೆ ದಾದ ಪಾತೆರ್ನ ಕೇಳನೆ ಅಕ್ಕನಲ್ತ ಜೋಕ್ಲು ಲೆತ್ತ ಬತ್ತಾರೆ ಅಮ್ಮ ಒಲ್ಲೇರು ದಾದ ಪಾತೆರೋಡು ದಾದ ಪಾತೆರೋಡು ಒಂದು ವೀಡಿಯೋ ನೋಡ್ಬೋದು ದಾದ ಪಾತೆರಡು ಜೊತೆ ಅಕ್ಕ ನನ್ನ ದಾದ ಪಾತೆರಡು ಇರೇ ಪೂರ ಡೈಲಾಗ್ ಬಂದೋಡ ಪೂರ ಡೈಲಾಗ್ಲ ಈಯೆ ಬಂದು ಬರಡು ನನ್ನ ದಾದ ಪಾತೆರಡು ಜೊತೆ ಅಕ್ಕ ಎಂದಿಯಾ ಒಂದು ಸ್ಕಿಟ್ ಬರ್ಲತ್ತ ನನ್ನ ದಾದ ಪಾತಿರೊಳಿ ಇನ್ನತ ಓಯ್ ಇನಿ ಪೂರ ಜನ ಒಡೆ ಪೋಯೇರು ಪೂರ ಗೊತ್ತುಜ್ಜಿ ಏಮಕ್ಕ ಬೈತೀರಿ ಏಮಕ್ಕ ಬತ್ತ ಎರಡು ಮೂರು ಅವಲೇ ಉಲ್ಲೇರು ಪನಂದುಲೇರು ಜ್ಯೋತಿ ಅಕ್ಕ ದಾದ ಪಾತೆರೋಡು ಓ ಉಲ್ಲೆ ಉಲ್ಲೇರಿಗೆ ಅಮ್ಮನ ಇಲ್ಲಾಡು ಉಲ್ಲೇರು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಅವಲೇ ಉಲ್ಲೇರಿಗೆ ಜೋಕುಲ್ ಪನಂದುಲ್ಲೇರು ಬೆಚ್ಚ ಗಂಜಿಲ ಉಪ್ಪಾಡು ಎಡ್ಡೆ ಆಪುಂಡು ಅತ್ತೆ ಅಣ್ಣ ಅಂದ ಜ್ಯೋತಿ ಅಕ್ಕ ಯಾನ್ ಉಪ್ಪುಲ ಆಪುಂಡು ಎಂಕ್ ಉಪ್ಪಾಡು ಇಜ್ಜಿಂಡಲ್ಲ ಉಪ್ಪುಲ ಖಾಲಿ ಉಪ್ಪುಡ್ಲ ಒನಸ್ ಮಲ್ಪೆನ್ ಉಪ್ಪುಡು ತಿಂಡಿ ಪೂರ ಕಡಿಮೆ ಉಪ್ಪುಡು ಒನಸ್ ಮಲ್ಪೆ ಉಪ್ಪುಡು ನನ್ನ ಈರ್ನೆಲ್ಲಡೆ ಬರ್ನಾಗ ಉಪ್ಪು ಪಾಡೋಡು ಚವೆ ಉಪ್ಪಡು ಚಂದ್ರಾತಿ ಅಕ್ಕ ಕುಡ್ಲಾಡ್ ದಸರಾ ಜೋರು ಅಂಚ ಪೋತೇರು ಪನಂದುಲ್ಲೇರು ರಕ್ಷಿತಕ್ಕ ಕುಡ್ಲಾ ಪೋತೇರ್ಗೆ 90 ಅವರು ಬರ್ಲಿಲ್ವಾ? ಇಲ್ಲ ಕಿರಣ್ ಅವರು ಬರ್ಲಿಲ್ಲ. ಅವರು ಶುಕ್ರವಾರದ ನಂತರ ಬರ್ತಾರಂತ ಹೇಳಿದ್ದಾರೆ. ಆದ್ರೂ ನಿನ್ನೆ ಬಂದಿದ್ರು, ನಿನ್ನೆ ಬಂದು ಹೋಗಿದ್ದಾರೆ ಅವರು. ನಿನ್ನೆ ಹೇಳಿದ್ದಾರೆ. ಲೈವ್ ಬಚ್ಚಿರಲ್ಲ ವಾಟ್ಸಾಪ್ ಬರ್ಪೇರು. ಯಾನ್ ನೀನು ಬರ್ಪುಜಿ ಯಾನ್ ಶುಕ್ರವಾರದಕ್ಕ ಬರ್ಪೆ ಪಂಡದು ಓದ್ತೇರು. ಅಂಡ ಕೋಡೆ ಬೈದೇರು ಬಕ್ಕ ಬೈಯಾಡು. ಅರೆಗ್ ಬಿಸಿಗೆ ದೇವಸ್ಥಾನಪುರ ಪೋಂದುಲ್ಲೇರ್ಗೆ ಜೋಕುಲ ಅಕ್ಕನ ಇಲ್ಲಾಡುಲ್ಲೇರು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. ಯಾನ್ ಎನ್ನ ಇಲ್ಲಾಡುಲ್ಲೆ. ಓಕೆ ಓಕೆ ಜ್ಯೋತಿ ಅಕ್ಕ. ಮೆರೆಗು 90 ನೆನಪಾಂಡು ಅಂದಿಯ ಕಿರಣ್ ಅಣ್ಣಗ್ 90 ದ ನೆನಪಾಂಡು. ಅರೆ ಚೂರು ಬೋರ್ಡ್ ಇತ್ತು ನಂದು ಅಂಚ ಡೈರೆಕ್ಟ್ ಗೆ ರೆಡ್ಡೆ ಆಪ್ ಜತಿ ಐಕ್ 90 ದಾರ್ ಬೈ ಜರಕೇನು ಡೈರೆಕ್ಟ್ 90 ಬೋರ್ಡ್ ಪನ ರೆಡ್ಡೆ ಆಪ್ ಅಂಚ ಎನ್ನಲೆ ಕಾರ್ಲ ಅಂತೆ. ಯಾನ್ಲ ಅವೇನೆ ಬಲಸು ಪನಂದುಲೇರು ಜ್ಯೋತಿ ಅಕ್ಕ. ಓ ಉಪ್ಪು ಒರ್ಚಿ ಟೊಂಕಾಯ ಮೇಸ್ತ್ರಿ ಬತ್ತೇರು ಗಾರೆ ಕೆಲಸ ಉಂಡಿ ಓಲಾಂಡಲ ಎಂಕ್ಲೆಗೆ ಇಜ್ಜಿ ಟೊಂಕಾಯನ್ನ ಟೊಂಕಾಯ ಮೇಸ್ತುರ್ಲೆ ಎಂಕ್ಲೆಗೆ ಇಜ್ಜಿತ್ತೆ ಬೇಲೆ ಇರೆಗೋಲ್ತು ಕೊರ್ಪುನು ಎಂಕ್ಲೆಗೆ ಇಜ್ಜಿ ಮೇಸ್ತುರ್ಲೆ ಇರೆಗೋಲ್ತು ಬೇಲೆ ಕೊರ್ಪುನು ಜ್ಯೋತಿ ಅಕ್ಕ. ಮೂಲು ಅಂಚಪುರ ಏರ್ಲ ವನಸ ಮಲ್ಪುಜೇರಿ ಅಂದೆ ಎಂಕ ಕಾಂಡೆಲ್ಲ ಅಪ್ಪ ಏತ್ ಬರ್ತಲ್ಲ ಅಪ್ಪ ಯಾನ್ ಕಜಿಪು ಪೂರ ಕಾಪು ನಿಜ್ಜಿ ಯಾನ್ ಬಾರಿ ಕಡಿಮೆ ಉಪ್ಪು ಲಾಪುನ ಎಂಕ್ ಅದು ಬಾಕಿಡೆ ಅವನ್ ಕಜಿಪು ಇಪ್ಪುಂಡು ಅಂಚ ಇಜ್ಜಿಂಡ ಆಪುಂಡವು ಮೇಸ್ತೂರ್ಲು ಹಾಯ್ ಪನಂದುಲೆ ಹಾಯ್ ಮೇಸ್ತೂರ್ಲೆ ಲೈಕ್ ಕೊರ್ಲೆ ಅವೇ ಫುಲ್ ಬಿಸಿ ಅಂತ. ಹೌದು ಕಿರಣ್ ಅಣ್ಣ ಅವ್ರು ಫುಲ್ ಬಿಸಿ. ಸಿಂಪಲ್ ಆದ ಒನಸ್ ಮಲ್ಪರಗೆ ಎರೆಗ್ಲ ಗೊತ್ತುಜಿ ಎಂಕ್ ಗೊತ್ತುಂಡು ಜ್ಯೋತಿ ಅಕ್ಕವೇ ಎರೆಗ್ಲ ಗೊತ್ತುಜಿ ಬನೋಡ್ಜಿ ಎಂಕ್ ಗೊತ್ತುಂಡು ಬೆಂಗಳೂರು ಕನ್ನಡ, ಉತ್ತರ ಕನ್ನಡ, ನಮ್ಮ ಕನ್ನಡ, ದಕ್ಷಿಣ ಕನ್ನಡ ಅಂಚಾತೆ ಅಂದ ಚಂದ್ರಾತೆ ಅಕ್ಕ ಅಂಚಾನೆ 90 ಇದ್ರೆ ಕೊಡಿ ಅಲ್ಲ ಇತ್ತೆ ಡೈರೆಕ್ಟ್ ಕೇಂದ್ರ 90 ಇದ್ರೆ ಕೊಡಿ ಇಂದು ಕಿರಣ್ ಅನ್ನೆ 90 ಇಲ್ಲ ಅವ್ರು ಬಂದಿಲ್ಲ. ಮೇಸ್ತೂರ್ಲು ಟೊಂಕಾಯ ಮೇಸ್ತೂರ್ಲು ಲೈಕ್ ಕೊರಿಯ ಪನಂದ್ರೆ ಓಕೆ ಓಕೆ ಟೊಂಕಾಯ ಮೇಸ್ತೂರ್ಲೆ ಇರ್ನ ಪುದಾರ್ ಎಡ್ಡೆ ಉಂಡವೇ ಸೂಪರ್ ಪುದಾರ ನೇಮ್ ಗಾರೆ ಎಜ್ಜಿಂಡ ಅಂಬಿ ಅಡಿಪುಗ ಪನಂದುಲ್ಲೆ ಆವು ಸಾರ್ನೆ ಆವು ಟೊಂಕಾಯನ್ನ ಇರ್ ಬಲೆ ಅವೇ ನಮ್ಮ ಒಟ್ಟಿಗೆ ಬೆಲೆ ಅಲ್ಪುಗ ಕಿರಣ್ ಅಣ್ಣ ಏನಾದ್ರು ಡಿಲೀಟ್ ಮಾಡಿದ್ದು
ಐವ ಲೈಕ್ ಕೊರೋಡೆ ಪನಂದುಲ್ಲೆ ಟೊಂಕಾಯ ಮೇಸೂರ್ಲು ಬೊರ್ಚಿ ಮೇಸೂರ್ಲೆ ಒಂಜಿ ಐವ ಬೊರ್ಚಿ ಒಂಜಾವ ಐವ ಐಟ್ ಜಾಗಿಜ್ಜಿ ಐವ ಪತ್ತು ಜೈಟ್ ಅವೇ ಹಾಯ್ ಹಾಯ್ ಟೊಂಕಾಯ ಮೇಸೂರ್ಲೆ ಸಿಂಪಲ್ ಆದ್ ಒನಸ್ ಮಲ್ಪುನ ಮುಡಾಯ್ದಕ್ಲು ಪಂದ್ ಇನ್ಸಲ್ಟ್ ಮಲ್ಪುವಾರು ಇಜ್ಜಿ ಅನ್ಇನ್ಸಲ್ಟ್ ಮಲ್ತುಜ್ಜಿ ಜ್ಯೋತಿ ಅಕ್ಕ ಇಜ್ಜಿ ಇಜ್ಜಿ ಮಾಮನ್ ಪನ್ನೆ ನಿಜ ಏರ್ ಮುಡಾಯ್ದಕ್ಲು ಏರ ಮುಡಾಯ್ದಕ್ಲ ಪಡ್ಡಾಯ್ದಕ್ಲ ಜ್ಯೋತಿ ಅಕ್ಕಗೆ ಗೊತ್ತು ಯಾನೇರೆಗ್ಲ ಇನ್ಸಲ್ಟ್ ಮಲ್ತು ಜವೆ ಜ್ಯೋತಿ ಅಕ್ಕ ಇಜ್ಜಿ ಇತ್ತು ನಿಮಿಷ ಬನ್ನಿ ಇತ್ತು ನಿಮಿಷ ಆರ ಕಾಣ ಅಂದು ಉಪ್ಪುಡೆ ಒನಸ್ ಮಲ್ಪುನು ಜೆರ್ರಿ ಬ್ರದರ್ ಬತ್ತೀರ ಹಾಯ್ ಬ್ರೋ ಪನಂದ್ಲೆರ್ ಹಾಯ್ ಬ್ರೋ ಎಂಚಲ್ಲಾರು ಜೆರ್ರಿ ಬ್ರೋ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಜೆರ್ರಿ ಬ್ರದರ್ಗ್ ಕಿರಣನೆ ಸೂಪರ್ ಪನಂದ್ಲೆರ್ ಥ್ಯಾಂಕ್ ಯು ಲೈಕ್ ಕೊರ್ಲವೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ನಿಜ ಕೊರ್ಪೆ ಐವ ಪನಂದ್ಲೆರ್ ಓಕೆ ಓಕೆ ಮೇಸರ್ಲೆ ಕೊರ್ಲೆ ಕೊರ್ಪಾರ್ಡ ಕೊರ್ಲೆ ಓಕೆ ಓಕೆ ಕೊರ್ಲೆ ಆರ್ ಕೊರ್ಪೆರ್ ಆರ್ ಮೇಸರ್ಲೆ ಗೊತ್ತುಂಡರೆಗ್ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಅವು ನೈಟಿ ಆವಡೆ ಚೂಡಿ ಆಪುಜೆ ಕೇನೊಂದುಲ್ಲೇರು ಚೂಡಿಲ ಆವಾರೆಗ್ ಇತ್ತಂಡ ಕೊರ್ಲೆ ನೈಟಿಲ ಆಪುಂಡು ಚೂಡಿಲ ಆಪುಂಡು ಬೊಕ್ಕ ಪಿಲಿಯ ಸಬಡಾಡಾರು 90 ಕುಡಿಯುವುದಿಲ್ಲ ಸುಳ್ಳು ಹೇಳಿದ್ದು ಪನಂದುಲ್ಲೇರು ಇತ್ತೆ ಕಿರಣ್ ಅಣ್ಣೆ ಹೌದಾ ಕಿರಣ್ ಅಣ್ಣ ಕುಡಿಯುವುದಿಲ್ವಾ ಕುಡಿಬೇಡಿ ಮಾರೆ ಅದು ಆರೋಗ್ಯಕ್ಕೆ ಒಳ್ಳೇದಲ್ಲ ಜರ್ರಿ ಬ್ರದರ್ ಇಜ್ಜಿ ಮಾರೆ ಪನಂದುಲ್ಲೇರು ಅಂದೆ ಒನಸಾತುಜೆ ಕರ್ರಿ ಚೆನ್ನಾಗಿಲ್ಲ ಬ್ರದರ್ ಏನ್ ಕರಿ ಜಲ್ಲಿ ಬ್ರದರ್ ನಿಮ್ಗೆ ಕರಿ ಏನು ಚೆನ್ನಾಗಿಲ್ವಾ ಅದು ಏನ್ ಕರಿ ಮುಲ್ಪದಾಗ್ಲು ಅನ್ನ ಈರ ಹತ್ತಿಯೇ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಅಂದೆ ಮುಲ್ಪದಾಗ್ಲು ಅಲ್ಪದಾಗ್ಲು ಅಂಚ ಪನ್ಪೇರ್ಗೆ ಅಂಚ ಬನ್ನಿ ಯಾನ್ ಹತ್ತಿಗೆ ಯಾನ್ ಪಾಪತ್ತೆ ಜ್ಯೋತಿ ಅಕ್ಕ ಮೇಸರ್ಲ ಟಾಟಾವೇ ಡಾಲ್ ಸಾಂಬಾರ್ಗೆ ಜೆರ್ರಿ ಬ್ರದರ್ಗೆ ಡಾಲ್ ಸಾಂಬಾರ್ ಸೂಪರ್ ಆಪುಂಡತೆ ಯಾನ್ ಭಯಂಕರ ಮಾರೆ ಪನಂದುಲ್ಲೇರು ಮೇಸೂರ್ಲ ಅಂದೆ ಮೇಸೂರ್ಲೆ ಒಯ್ಟ್ ಭಯಂಕರ ಇರು ಗಾರೆದ ಬೇಲೆಡೆ ಟೊಂಕಾಯ ಮೇಸೂರ್ಲೆ ಇರ್ ಭಯಂಕರ ನೀರ್ನ ಪುದರ್ಕೆ ಎನ್ನಗ ನೀರ್ ಭಯಂಕರ ಉಲ್ಲಾರಂದ್ ಗೊತ್ತಾಪುಂಡು ಈರ್ನ ಪುದಾರಡೆ ಭಯಂಕರ ಉಂಡು ಮೇಸೂರ್ಲೆ ಅವೇ ಅಲ್ಲ ಭಯಂಕರ ಆಸ್ಪತ್ರೆ ಅಡ್ಡು ಕೊರಿಯರ್ ಆರ್ ಐವ ಬಂಡೆರತ್ತ ಆರ್ ಭಯಂಕರ ಒಲ್ಲೇರು ತೂಲ ಇಜ್ಜಿಂಡಲ್ಲ ಈರು ಮೇಸ್ತ್ರಿ ಮಾರ ಈರು ಯೂಟ್ಯೂಬ್ ದ ಮೇಸ್ತ್ರಿ ಅಂದತೆ ಟೊಂಕಾಯ ಮೇಸ್ತ್ರಿಲೆ ಓ ದೇವಾ ಈರ್ ಪಾಪ ಯಬ್ಬಾ ಯಾನ್ ದಾದ ಮಲ್ದೆ ಸರೋಜ ಅಕ್ಕಿರೇಗ್ ಅಂದೆ ಸರೋಜ ಅಕ್ಕ ಈರ್ ಆತು ಬೊಬ್ಬೆ ಆಡ್ಯಾರತ್ತ ಓ ದೇವ ಈರ್ ಪಾಪ ಯಬ್ಬಾ ಯಾನ್ ದಾದ ಮಲ್ದೆ ರೇಗ್ ಯಾನ್ ನೆರ್ತೇನೆ ರೇಗ್ ಅಂದೆ ಲೈಕ್ ಬರಾಡ್ ಓಲೆ ಲೈಕ್ ಬಲ್ಲ ಮಾರ್ರೆ ಓಲ್ಲ ಪನಂದುಲ್ಲೇರು ಲೈಕ್ ಬತ್ತಂಡಿ ಆಸ್ಪತ್ರೆ ಅಡ್ಡು ಬತ್ತಂಡು ಲೈಕ್ ಬರಾಡ್ ಓಲ್ಲಯ ಲೈಕ್ ಬಲ ಮಾರ್ರೆ ಓಲ್ಲ ಪನಂದುಲ್ಲೇರು ಓಕೆ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಲೈವ್ಗೆ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಜ್ಯೋತಿ ಅಕ್ಕ ನನ್ನ ಜೆಪ್ಪನ್ಗೆ ಓಕೆ ಜ್ಯೋತಿ ಅಕ್ಕ ಜೆಪ್ಪಲೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಮೇರೆ ಟೊಂಕಾಯನೆ ಭಯಂಕರ ಒಳ್ಳೆರು ಮರ ಎಂಚ ಅಂದ್ ಗೊತ್ತಾಯ್ತು ಎಂಕ್ ಗ್ಯಾರಂಟಿ ಆಗ್ತಾರ ಮಾತ್ರ ಏರ್ ಮೇಸುಲ್ ಭಯಂಕರ ಮೇಸುಲ್ ಅವ್ರು ಎಂಚಿನ ಅನ್ ಗೊತ್ತಾಪ್ ಜಾರ್ನ ಮೂಲೊಂಜಿ ನೆಟ್ವರ್ಕ್ ದನೆ ಮಲ್ಲ ಸಮಸ್ಯೆ ದಾಲ ನೆಟ್ವರ್ಕ್ ಇತ್ತಂಡ ಕೊರ್ಲೆ ಮೇಸರ್ಲೆ ನೆಟ್ವರ್ಕ್ ಬೊಲ್ಲಾಡ್ ಪೋಂಡಾಕೇನೊಂದುಲ್ಲೇರು ಬೊಲ್ಲಾಡ್ ಪೋತುಜಿ ಮೇಸುಲೆ ದಾದ ಅಂದ್ ಗೊತ್ತಿ ನೆಟ್ವರ್ಕ್ ಸಮಸ್ಯೆ ಮಾರೆ ಫುಲ್ಲು ನೆಟ್ವರ್ಕ್ ಸಮಸ್ಯೆ ಉಂಡು ಇನಿ ಮೋಡ ಆತುಂಡು ಬರ್ಸ ಬತ್ತಿತ್ತುಂಡು ಜೋರು ಇತ್ತೆ ಮೋಡ ಉಂಡು ಅಂಚ ನೆಟ್ವರ್ಕ್ ಇಜ್ಜಿ ಮೋಡ ಉಂಡಮೂಲ ನೆಟ್ವರ್ಕ್ ಇಪ್ಪುಜಿ ಮಾರೆ ಬಾರಿ ಸ್ಲೋ ಇಪ್ಪುಂಡು ನೆಟ್ವರ್ಕ್ ಒರೊರ ಲಾಯ್ಕ್ ನೆಟ್ವರ್ಕ್ ಇಪ್ಪುಂಡು
ದಿನಿತ್ಯ ನೆಟ್ವರ್ಕ್ ಕಡಿಮೆ ಜನ ಬೋರ್ಡ ಇವ ಲೈವ್ಡು ಬರಡ್ ಮೇಸರ್ಲೆ ಓಲು ಊರು ಎಂಕಲ್ನ ಕಾರ್ಲಾಡಿ ಕಾರ್ಕಳ ಉಯಿರ್ನ ಚಾನೆಲ್ ಉಂಡೆ ಮೇಸರ್ಲೆನ ಚಾನೆಲ್ ಉಂಡೆ ಇಪ್ಪಡ ಐವ ಜನ ಅವೇ ಬರಡ್ ಇರ್ನೊಂಜಿ ಆಶೀರ್ವಾದ ಮೇಸರ್ಲೆ ಇರ್ನೊಂಜಿ ಆಶೀರ್ವಾದ ಅವೇ ಈರು ಏರ ಮಾರೆ ಗೊತ್ತುಜ್ಜಿ ಈರು ಏರಂದು ಪನ್ಲೆ ಈರ್ನ ಊರು ಒಲ್ಲು ನೆಟ್ಟಿಜ್ಜಿ ಬೇತೆ ಉಂಡು ನೆಟ್ ಚಾನೆಲ್ ಉಂಡೆ ಇರ್ನ ಚಾನೆಲ್ಡ್ ಬಲೆ ಎಂಕ್ಲೆ ಚಾನೆಲ್ದ ಪುದಾರ್ ಪನ್ಲೆ ಇರ್ನ ಎಂಕುಲು ಬರ್ಪ ಇರ್ನ ಚಾನೆಲ್ ಇಜಿ ಕಮೆಂಟ್ ಮಾಡ್ಲೆ ಅಪ್ಪಗಿರ್ನ ಚಾನೆಲ್ ತಿಕ್ಕುಂಡತೆ ಇಜಿನ ಇರ್ನ ಚಾನೆಲ್ ತಿಕ್ಕುಜಿ ಎಂಕ್ಲೆ ಈರೊಂಜಿ ಮಲ್ಲ ಯೂಟ್ಯೂಬರ್ ಇಪ್ಪೋಡು ತೂನಾಗ ಈರೆನನ್ ಮಾತ್ರ ಮಂಗೆ ಮಲ್ತೊಂದುಲ್ಲಾರ್ ಮುಲು ಓ ಚಾನೆಲ್ ಉಂಡು ಮೇಸರ್ಲೇರ್ನ ಚಂದ್ರಾವತಿ ಅಕ್ಕ ಮೀನ್ ಮಾತನ್ ಥ್ಯಾಂಕ್ ಯು ಜನಕ್ಕುಲೆ ಬಲೆ ಬನೊಂದುಲ್ಲೇರು ಜನಕ್ಕುಲೆ ಬಲೆ ಏಪಲ ಬಲೆ ಪನೊಂದುಲ್ಲೇರು ಮೇಸೂರ್ಲು ಥ್ಯಾಂಕ್ ಯು ಈರ್ನ ಊರೋಲು ರಮೇಶ್ ಕುಜಾರನ್ ಪಡುಬಿದ್ರಿ ಬತ್ತೀರ ಆರ್ ಪಡುಬಿದ್ರಿ ಪನೊಂದೇ ಬರ್ಪೇರ ಆರ್ ನಂಜಿ ಖುಷಿ ಆಪುಂಡು ಎಂಕ್ ಊರು ಕೇನಾರ್ನ ಇಜ್ಜಾರ್ನ ಪಡುಬಿದ್ರಿ ಒಂಜಿ ಲೈಕ್ ಕೊರ್ಲೆ ಅವೇ ಓಕೆ ಥ್ಯಾಂಕ್ ಮೇಸರ್ಲ ಇರ್ನ ಪುದರ್ದಾದೆ ಹಾಯ್ ಕೇನುಜೆ ಎನ್ನ ವಾಯ್ಸ್ ಕೇನುಜಾ मोल बरसा सुरांड मारे बरसा इरना पुदार दादे पंडिजार मेसर्लेना आर मेस्त्री अत्तार पोक्कड़े ಒಂಜಿ पुदार दीतनंच आर्ना कॉमेडी ಥ್ಯಾಂಕ್ ಯು ಮೇಸ್ತರ್ಲೆ ಸರೋಜಕ್ಕ ಗುಡ್ ನೈಟ್ ಒಂದ ಪನೊಂದುಲ್ಲೇರು ಗುಡ್ ನೈಟ್ ಆಪುಂಡಿ ನನ್ನ ಗುಡ್ ನೈಟ್ ಪನೋಡತ್ತೆ ತಿರ್ಗೊಂದಿಜ್ಜಿ ಗುಡ್ ನೈಟ್ ಆವು ಸರೋಜಕ್ಕ ಗುಡ್ ನೈಟ್ ಆವು ಮೇಸರ್ಲೆ ಇರ್ನ ಪುದಾರ್ದಾದೆ ಬೆದ್ರದಾರ್ ಪಂಡ ಇರ್ನ ಪುದಾರ್ ಪಂಡಿಜಾರು अरे केनुंडा इज्ज गोत्तुजि मरे पातेर्ने एन्न वाइस केनुंडा हाय पन्ले हाय पंडेन मेसर्ले हाय पंडे इरेग्ला एर्न वनसांडे ಬೈಜೇರ ಇಜ್ಜಿ ಮೇಸರ್ಲೆ ಬೈಜೇರ್ ಏರ್ಲ ಬೈಜೇರ್ ರಡ್ಡ್ ಜನೊಲ್ಲೆ ರಾತೆ ಬೊಕ್ಕ ಏರ್ಲ ಬೈಜೇರ್ ಈರೊಂಜಿಲ್ಲಾರು ಬೊಕ್ಕೊಂಜೇರ ಉಲ್ಲೆ ರಡ್ಡ್ ಜನ ಉಲ್ಲೆರ್ ಈರ್ನ ಪುದಾರ್ ಪಂಡಿಜಾರ್ ನೆಟ್ ಸಾರ್ ಇಜ್ಜಿ ಜಿನ ಬೈದ್ವೇರು ಸರೋಜಕ್ಕ ಬಂದ್ವೇರು ನೆಟ್ ಸರಿ ಇಜ್ಜಿ ಪನೊಂದುಲ್ಲೇರು ಸರೋಜಕ್ಕ ಒಡೆ ಪೋವಾರ ಮಂಗನಾಕುಲು ಪನೊಂದುಲ್ಲೇರು ಮೇಸೂರ್ಲು ಅಕ್ಲು ಒಡೆ ಪೋಯರ ಮಂಗನಾಕುಲು ಗೊತ್ತುಜ್ಜಿ ಮೇಸೂರ್ಲೆ ಅಕ್ಲು ಮರಟ್ಟುಲ್ಲೇರ ಅಂದ್ ನೆಟ್ವರ್ಕ್ ಸರಿ ಇಜ್ಜೀನಿ ಅಂಚಾದು ಭಾರಿ ಸಮಸ್ಯೆ ಸರೋಜಕ್ಕಗ್ಲ ಕೇನುಜಿ ಒಡೆ ಪೋಯರ
ಎನ್ನ ಪಟಿಂಗೆ ಎಂದು ಪುದಾರ ಪನಂದುಲ್ಲೇರು ಅಯ್ಯೋ ದೇವ್ರೆ ಐಡ್ದುಂದೆ ಎಡ್ಡೆ ಉಂಡು ಟೊಂಕಾಯಿ ಅಂದ ಎಡ್ಡೆ ಉಂಡು ಪಟಿಂಗ್ ಆಡ್ದು ಟೊಂಕಾಯಿ ಅಂದ ಎಡ್ಡೆ ಉಂಡಿ ಮೇಸ್ತುರ್ಲೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಈರ್ನ ಯೂಟ್ಯೂಬ್ದ ಪುದಾರ್ ಪನ್ಲೆ ಮಾರೆ ಅವಂಡಲ್ ತೂಕ ಅವಲ ಪನ್ಪುಜೇರಾರು ಅರ್ ದಾದಾನ ಮಲ್ಲ ಬಿಸ್ನೆಟ್ ಉಳ್ಳೇಡು ಯಾನ್ ಮೂಜಿ ಕಾಸ್ದಾಯಗೆ ತೊಕ್ಕು ದಾದ ಮಾರೇರು ದಾದನ ಅರ್ನ ಗೊತ್ತು ಚೆಂಕ್ ಅರ್ನ ಪುದಾರಿ ಟೊಂಕಾಯಿ ಆತ ಆರ್ ತೆಲ್ತೊಂದುಲ್ಲೇರು ಕೂಡ ಅಂಚ ಬಂಡದು ಅಂಚ ಬಂಡೆ ರೀತಿ ತೆಲ್ತೊಂದುಲ್ಲೇರು ಕಿರಣ್ ಅಣ್ಣೆ ಸೂಪರ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಕಿರಣ್ ಅಣ್ಣ ಮೇಸೂರ್ಲ ವನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಆರು ಭಯಂಕರ ಉಳ್ಳೇರು ಟೊಂಕಾಯನ್ನೇ ಭಯಂಕರ ಉಳ್ಳೇರು ಆರು ಅರೆಂಡ ಪುದರ್ ಅಂಚೆ ಪರೆಜ್ಜಿ ಬೇತಿಪ್ಪು ಅಂದ್ ಎಂಕು ಗೊತ್ತು ಜತ ಯಾನ್ ಬೊಕ ದಾದ ಪನ್ಪುನು ಅರೆ ಎಂಚೆಲ್ಲ ಇಪ್ಪುನು ಎಂಚೆಲ್ಲ ಎಪ್ಪುನು ಅರೆನು ಐನು ಜನ ಇಡುಡುಲ್ಲೇರು ಊಟ ಆಯ್ತಾ ಏನು ಸಾರು ಕೇನಂದ್ರೆ ಕಿರಣ್ ಅನ್ನೆ ನನಗೆ ಚಿಕನ್ ಸಾರು ಅಭಿಷೇಕ್ ಬ್ರದರ್ ಬತ್ತೇರು ಹಾಯ್ ಮೈ ನೇಮ್ ಇಸ್ ಕಳ್ಳ ಪನಂದುಲ್ಲೇರು ಇರು ಅಭಿಷೇಕ್ ಅತೆ ಕಲ್ವೆತ್ತೀರು ಅಭಿಷೇಕ್ ಬ್ರದರ್ ಒನಸಾಂಡ ಇರ್ನ ಎಂಚಲ್ಲಾರು ಮೈ ನೇಮ್ ಕಳ್ಳ ಮೈ ನೇಮ್ ಇಸ್ ಕಳ್ಳ ಎಂಕು ಪೋಡಿಗೆ ಆಪುನು ಮಾರ್ರೆ ಎಸ್ ಪನಂದುಲ್ಲೇರು ಪಿ ಆರ್ ಓ ರೈಡರ್ ಹಾಯ್ ಪನಂದುಲ್ಲೇರು ಹಾಯ್ ರೈಡರ್ ಲೈಕ್ ಡನ್ ಥ್ಯಾಂಕ್ ಯು ರೈಡರ್ ಅರ್ಲ ಫಸ್ಟ್ ಟೈಮ್ ಲೈಕ್ ಬರ್ತೀನಿ ಅಭಿಷೇಕ್ ಬ್ರದರ್ ಕಟ್ಟಿಂಗ್ ಜಾಬ್ ಪನಂದುಲ್ಲೇರು ಕಟ್ಟಿಂಗ್ ಜಾಬಾ ಪಿ ಆರ್ ಓ ರೈಡರ್ ಇರ್ನ ಚಾನೆಲ್ ಉಂಡೆ ಇರ್ ಕನ್ನಡನ ತುಳುವ ಗೊತ್ತುಜ್ಜಿ ಅಭಿಷೇಕನ್ನೇ ತುಳುತ್ತಾರೆ ಇಪ್ಪೊಡು ಗೊತ್ತುಜ್ಜಿ ದಾದಂದು ತುಳು ಇಪ್ಪೊಡಾರ್ಲ ಪಿ ಆರ್ ಓ ರೈಡರ್ ಇರ್ ತುಳುವ ಕನ್ನಡನ ಓ ಕಟ್ಟಿಂಗ್ ಅಭಿಷೇಕ್ ಅನ್ನ ಇರ್ನ ಕಟ್ಟಿಂಗ್ ಜಾಬ್ ಬಂದಿರ ಅವಲ ಪೋಡಿಗೆ ಆಪುನು ಮಾರ್ರೆ ಕಟ್ ಮಲ್ಪೇರು ಅಂದ್ಲ ಪೋಡಿಗೆ ಆಪುನು ಪ್ರೋ ರೈಡರಾ ಓಕೆ ಓಕೆ ಯಾನ್ ಪಿ ಆರ್ ಓ ಪನ್ನಿ ಪೀರು ಹತ್ತು ಪಿ ಆರ್ ಓ ಪನ್ನಿ ನಾವು ಪ್ರೋ ಅತ್ತೆ ಓಕೆ ಓಕೆ ಪ್ರೋ ರೈಡರ್ ಯಾನ್ ಪಿ ಆರ್ ಓ ಪನ್ನಿ ಪ್ರೋ ರೈಡರ್ ಓಕೆ ಓಕೆ ಸಾರಿ ಅವೇ ರೈಡರ್ ಪ್ರೋ ರೈಡರ್ ಚಾನಲ್ ಉಂಡ ಇರ್ನ ಅಭಿಷೇಕ್ ಅನ್ನ ದಾದ ಕಟ್ಟಿಂಗ್ ಇರ್ನ ಮೇಸೂರ್ಲು ದೂರ ಪೋಯರು ಗೊತ್ತಾಯ್ತು ಅಂದು
ಪಿರಾವ್ ಪೋಪುನ ರೈಡರ್ ಆತು ದುಂಬು ಪೋಪುನ ರೈಡರ್ ಓಕೆ ಓಕೆ ಯಾವು ಯಾನ್ ಚೂರು ಅಂಚೆ ಬನ್ನಿ ಯಾನ್ ಸ್ಪೆಲ್ಲಿಂಗ್ ಬನ್ನಿ ಅತ್ತೆ ಫ್ರೋ ರೈಡರ್ ಇರು ಓಕೆ ಓಕೆ ಫ್ರೋ ರೈಡರ್ ಫ್ರೋ ರೈಡರ್ ಒನಸಾಂಡ ಇರ್ನಾ ಲೈವ್ ಬತ್ನಾಯ್ಕ್ ಮಸ್ತ್ ಟ್ಯಾಂಕ್ಸ್ ಹಾರಿಸ್ ಬ್ರದರ್ ಒನಸಾಂಡ ಇರ್ನಾ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ರಾಜೀವಿ ಅಕ್ಕ ಬತ್ತೀರ ಹಾಯ್ ಹಾಯ್ ರಾಜೀವಿ ಅಕ್ಕ ಒನಸಾಂಡ ಇರ್ನಾ ರಾಜೀವಿ ಅಕ್ಕ ಎಕಡರ ಬತ್ತಾರತೆ ಅಲ್ಲ ಕೂಡ ಬತ್ತೇರು ಟೊಂಕಾಯ ಮೇಸ್ತುರ್ಲು ಅಯ್ಯೋ ಮೇಸ್ತುರ್ಲೆ ಬಲೆ ಬಲೆ ಪಾತೆರ್ಲೆ ಮೇಸ್ತುರ್ಲೆ ಅವ್ರ ಸಪೋರ್ಟಿಂಗ್ ಮೆಸೇಜ್ ಕೈದೆರ್ತೊಂದೆ ಬರೋಂದುಲ್ಲೇರು ಹಾಯ್ ಹಾಯ್ ಫ್ರೋ ರೈಡರ್ ಆರೇನಾ ಬೇತೇನ ಗೊತ್ತುಜ್ಜಿ ಮೇಸ್ತರ್ಲ ಆರೇನಾ ರೈಡರ್ಲ ಆರೇನಾ ಅತ್ತು ಬೇತೇನಾ ಎಂಕ್ ಕೊಂಜಿಲ ಗೊತ್ತಾವಂದಿಜ್ಜಿ ಬತ್ತದು ಪೋಯ್ನಿ ಪನಂದುಲೆ ರಾಜೀವ್ ಅಕ್ಕ ಅಂದ್ರೆ ರಾಜೀವ್ ಅಕ್ಕ ಇರ ಕಡರ ಬತ್ತಾರು ಬೊಕ್ಕ ಬತ್ತದು ಪೋಯ್ನಿ ಇತ್ತೆ ಬತ್ತಾರು ಪಿರ ಓಕೆ ಥ್ಯಾಂಕ್ ಯು ರಡ್ಡ್ ಜನ ಉಲ್ಲೇರು ಏರು ಉಲ್ಲೇರು ರಾಜೀವಿ ಅಕ್ಕಲ ಮೇಸ್ತರ್ಲ ಉಲ್ಲೇರ ಏರುಂದು ಗೊತ್ತಾಪ್ಚಿ ಬರ್ಸ ನೆಟ್ವರ್ಕ್ ಇಪ್ಪುಜಿ ಅಂದಿ ಮೂಲ ನೆಟ್ವರ್ಕ್ ಅಂಚನೆ ಸಮಸ್ಯೆ ನೆಟ್ವರ್ಕ್ ಇಪ್ಪುಜಿ ಮಾರ್ರೆ ಮೂಲ ಬರ್ಸ ಬತ್ತನ ನೆಟ್ವರ್ಕ್ ಇಪ್ಪುಜಿ ರಾಜೀವಿ ಅಕ್ಕ ಬಾರಿ ಬಂಗಾಪುರ ನೆಟ್ವರ್ಕ್ ಇಜ್ಜಿಂದ ಮೇಸರ್ಲೆ ಥ್ಯಾಂಕ್ ಯು ಮೇಸರ್ಲೆ ಥ್ಯಾಂಕ್ ಯು ನಿಕ್ಲೆಡ ಚೂರ ಅಂಡಲ ಪಾತೆರ್ಜಿಂಡ ಸಮಾಧಾನ ಆಪುಜಿ ಪನಂದುಲೆ ರಾಜೀವಿ ಅಕ್ಕ ಅಂದೆ ರಾಜೀವಿ ಅಕ್ಕ ಓಕೆ ಓಕೆ ಮಸ್ತ್ ಟ್ಯಾಂಕ್ಸ್ ಅವೇರೆಗ್ ಬತ್ತದ ಸಪೋರ್ಟ್ ಮಲ್ಪರತ್ತ ಒಂಚೂರು ಅಂಡಲ ಸಪೋರ್ಟ್ ಮಲ್ಪರತ್ತ ಮಸ್ತ್ ಟ್ಯಾಂಕ್ಸ್ ರಾಜೀವಿ ಅಕ್ಕವೇ ಏಪಲ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ನಿಗಲ್ನ ಆಶೀರ್ವಾದ ಇರೇಗ್ ನೆಟ್ವರ್ಕ್ ಇಜ್ಜಿ ಅಂಚ ಜನ ಬರ್ಪುಜೇರು ಪನಂದುಲ್ಲೇರು ಮೇಸ್ತುರ್ಲ ಅಂದೆ ಮೇಸ್ತುರ್ಲೆ ಅವು ಇನ್ನಿ ನೆಟ್ವರ್ಕ್ ಬಾರಿ ಸ್ಲೋ ಉಂಡಿಯೇ ಇನ್ನಿ ನೆಟ್ವರ್ಕ್ ಬಾರಿ ಸ್ಲೋ ಉಂಡು ಮೋಡ ಉಂಡು ಮಸ್ತ್ ಎಕಡೆ ಬರ್ಸ ಬತ್ತುಂಡು ಜೋರು ಬರ್ಸ ಬತ್ತುಂಡು ಐದು ಬೊಕ್ಕ ಮೋಡ ಉಂಡು ಮಸ್ತ್ ಅಂಚಾದ್ ಬರ್ಸ ಇಜ್ಜಿನ ನೆಟ್ವರ್ಕ್ ಇಪ್ಪುಂಡು ಲಾಯ್ಕ್ ಇಪ್ಪುಂಡು ನೆಟ್ವರ್ಕ್ ಕ್ಲೀನ್ ಇಪ್ಪುಂಡು ಬರ್ಸ ಬರಸುರ ಅಂಡ ನೆಟ್ವರ್ಕ್ ಇಪ್ಪುಜಿ ಮಾರ್ರೆ ಈರ್ನ ಮಾನಿಟೈಸೇಷನ್ ಯಾನ್ ಫ್ರೀ ಮಲ್ತ್ ಕೊರ್ಪೆ ಅವೇ ಬೇಗ 4000 ಗಂಟೆ ಮಲ್ಪುಲೆ ಪನಂದುಲ್ಲೇರು ಈರ್ ಏರುಂದೆ ಗೊತ್ತುಜಿ ಮೇಸರ್ಲೆಂಕ್ ಈರ್ ಏರುಂದು ಪನ್ಲೆ ಈರ್ ಫ್ರೀ ಮಲ್ತ್ ಕೊರ್ಪಾರೆ ಈರ್ ಊರು ಒಂಜಿದಾದ ಪಂಡೇರು ಬೆದ್ರ ಪಂಡೇರು ಈರ್ ಎಂಚಿನಂದೆ ಗೊತ್ತಾಪುಜಿ ಎಂಕ್ ಈರ್ ಮೇಸ್ತ್ರಿ ಅತ್ತು ಮಾರ ಈರ್ ಮಲ್ಲ ಮೇಸ್ತ್ರಿ ಈರ್ ಹೋಯ್ತನ್ನ ಥ್ಯಾಂಕ್ಸ್ ಬೊರ್ಚಿ ಜನ ಎಂಕ್ಲೆನ ಸಪೋರ್ಟ್ ಉಂಡಿಯ ಏಪಲ ಪನಂದೆ ರಾಜೀವಿ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ರಾಜೀವಿ ಅಕ್ಕ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಅವೆ ವಿಡಿಯೋಲ ತೂವೊಂದಿಪ್ಪುಲೆ ದಾದಲ ಸಪೋರ್ಟ್ ಮಲ್ಪುಲೆ ತುಳು ಆ್ಯಂಡ್ ಕನ್ನಡ ಕ್ರಿಯೇಟ್ ಹಾಯ್ ಹಾಯ್ ಯಾರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ತುಳು ಆ್ಯಂಡ್ ಕನ್ನಡ ಕ್ರಿಯೇಟಿವ್ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ತುಳು ಆ್ಯಂಡ್ ಕನ್ನಡ ಒಂಜಿ ಲೈಕ್ ಕೊರ್ಲೆ ಅವೆ ಮೇಸುಲು ಪನಂದುಲ್ಲೇರು ಯಾನ್ ಪೂರ ಲೈವ್ಡು ಇಪ್ಪುವೆ ಗಡಿಬಿಡಿ ಮಲ್ಪೊಡ್ಚಿ ಅಯ್ಯೋ ಈರ್ ಏರುಂದು ಎಂಕೊಂಜಿ ಟೆನ್ಷನ್ ಆದುಕೊಂಡಿತ್ತು ಈರ್ ಏರು ಇಂದಿರೆ ನಾಡು ಬತ್ತೋಡು ಒಂದು ಏರುಂದು ಗೊತ್ತಾವಂದೆ ಇಜ್ಜಿ ಮೇಸುರ್ಲೆ ಸರ್
ಆರೊಂಜಿ ಬೇತೆನೆ ಐತನ ಮೇಸ್ತ್ರಿ ಯಾರು ಇಲ್ಲು ಕಟ್ಟನ ಮೇಸ್ತ್ರಿ ಅತ್ತ ಅಂತ ತೋಜುಂಡು ಬೊಕ್ಕ ಕಟ್ಟು ಬೆರದಾದನ ಗೊತ್ತುಜಿ ಎಂಕ್ಲ ಆರ್ನ ಪುದರ್ಕೆ ಎನ್ನಾಗ ಏರ್ಲಾರೆಗ್ ಮೇಸ್ತ್ರಿ ಪನ ಬೇಲೆಗ್ ಪನ ಯಾರು ಟೊಂಕಾಯಿ ಅತ್ತೆ ಯಾರು ಇರ್ ಪನ್ಪರ ಆರ್ಡನ್ ಇಲ್ಲು ಕಟ್ಟುಗ ಅಂದ್ ಕಾಮಿಡಿ ಕಾಮಿಡಿ ಆರು ಬಾರಿ ಭಯಂಕರ ಒಲ್ಲೆರ್ ಆರು ಮೇಸ್ತ್ರಿ ಮಾತ್ರ ಅರ್ನ ಪುದರ್ಕೆಂಡಲ ಪನ್ಪಿಜೆರ್ ಅರೆ ನೋಡೆ ನಾಡೊಂ ಪೋಪುಂಡು ರಾಜೀವಿ ಅಕ್ಕ ಇಲ್ಲು ಕಟ್ಟು ಬೇರೆ ಅತ್ತ ಇತ್ತನೆಲ್ ನೂಕುವಾಡು ಬೇರೆದಾದ ಅಂದ್ ಗೊತ್ತುಜ್ಜಿ ಕೈದೆರ್ತೊಂದೆ ಬರ್ಪೆರಾರು ಹಾಕುವರೆ ಮಾರೆ ಎಂಚಿನ ಹಾಕೊಡ್ಚಿ ಮೇಸ್ತಿರ್ಲ ಇರ್ ಕೈದೆರ್ಪುನಗ ಬೋಡ್ಗೆ ಆಪುನ ಎಂಕ್ ಆರ್ ಪೆಟ್ಟಿಗೆ ಬರ್ಪೆರ್ ತುಲೆ ಬೊಕ ಇಲ್ಲು ಕಟ್ಟುವೆರ್ ಆರು ಪ್ರೋ ರೈಡರ್ ಯಾನೆ ಅವೆ ಹೆಂಗ್ ಗೊತ್ತಾಂಡು ಓಕೆ ಓಕೆ ಟ್ಯಾಂಕ್ಸ್ ಅವೆ ನಾ ಚಾನೆಲ್ಡ್ ಬತ್ತಿನ ಐಕ್ ವೀಡಿಯೋ ಒಂದು ಕಮೆಂಟ್ ಬರ್ರಲ್ಲಿ ಒಂಜಿ ಕಮೆಂಟ್ ಪಾಡ್ಲೆ ಮೇಸ್ತಿರ್ಲ ಅವೆ ನಾ ಚಾನೆಲ್ ತಿಕ್ಕುಂಡಪ್ಪಗ ಎಜಿಂಡ ಪ್ರೋ ರೈಡರ್ ಅಂದ್ ಪಾಡೋಡ ಫುಲ್ ಕ್ಯಾಪಿಟಲ್ ಡತೆ ಇಪ್ಪುನು ತಿಕ್ಕು ಜೋಗಕ್ಕ ಫುಲ್ಲು ಕ್ಯಾಪಿಟಲ್ ಡೆ ಉಂಡು ತಿಕ್ಕೊಡು ಆರ್ನ ಮುಳು ತುಯ್ಯತ್ತ ಪ್ರೋ ರೈಡರ್ ಫುಲ್ ಕ್ಯಾಪಿಟಲ್ ಉಂಡು ಬೈಕ್ ದನದ ಉಂಡತ ಪ್ರೋ ರೈಡರ್ 505 ಅಂಚ ಪಾಡೋಡು ತಿಕ್ಕುನಪ್ಪಗ ಸತೀಶ್ ಅನ್ನೆ ಬರ್ತೀರ ಹಾಯ್ ಸತೀಶ್ ಅಣ್ಣ ಹಾಯ್ ಅಣ್ಣ ಅಕ್ಕ ಪನೊಂದುಲ್ಲೆ ಸತೀಶ್ ಅನ್ನೆ ಬಲೆ ಬಲೆ ಸತೀಶ್ ಅಣ್ಣ ಎಂಚಲ್ಲರು ಅನಸಾಂಡ ಸತೀಶ್ ಅಣ್ಣ ಹಾಯ್ ಸತೀಶ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಸತೀಶ್ ಅಣ್ಣ ಇರೆಗ್ ರಾಜೀವಿ ಅಕ್ಕ ಹಾಯ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕಗ್ಲ ಒಂಜಿ ಹಾಯ್ ಬನ್ಲೆ ಕನ್ನಡ ಲೈವ್ಡ್ ರೈಡರ್ ಬ್ರೋ ಪಂಡ ಎರೆಗ್ಲ ಗೊತ್ತಾಪುಂಡು ಅಂದೇ ಬ್ರದರ್ ಕನ್ನಡ ಲೈವ್ ಪೂರ ಪೋಂದಿಪ್ಪುವರತೆ ಎಂಕ್ ಯಾನ್ ಫಸ್ಟ್ ಟೈಮ್ ತೂಯಿನಿ ಮಾರೇರೇನು ಒಲ್ಲ ತೂದಿಪ್ಪೊಡು ಆಂಡ ಗೊತ್ತುಜ್ಜಿ ಇರು ಈ ನಮೂನಿ ವೇಷಡ್ ಬತ್ತಡ ಗುರ್ತಾಪುಜಿ ಇರು ಮೇಸ್ತ್ರಿನ ವೇಷಡ್ ಬತ್ತಾರು ಯಾಕಡೆ ರೈಡರ್ನ ವೇಷಡ್ ಬತ್ತಾರು ಈ ನವರಾತ್ರಿಗೆ ವಾವ ಏಸಡು ವಾವ ಏರೇರು ಬರ್ಪೆರಂದೇ ಗೊತ್ತಾಪುಜಿ ಸತೀಶ್ ಅನ್ನೆ ವನಸಾಂಡ್ ಅನ್ನ ಇರೇನ ಆಂಡೇಕೆನಂದ್ರೆ ಎಂಕಲ್ನ ವನಸಾಂಡ್ ಸತೀಶ್ ಅನ್ನ ಎನ್ನಲ ವನಸಾಂಡ್ ಹಾಯ್ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಇರೆಗ್ ಸತೀಶ್ ಅನ್ನೆ ಹಾಯ್ ಪಂಡೆ ರವಿ ಕನ್ನಡ ಹಿಂದಿ ತಮಿಳ್ ಮಲಯಾಳಂ ಪೂರಾ ಲೈವ್ ಇಪ್ಪೆ ಅಂದೆ ಬ್ರದರ್ ಓಕೆ ಓಕೆ ಈರೊಂಜಿ ಯೂಟ್ಯೂಬ್ ಮಲ್ಲ ಯೂಟ್ಯೂಬರ್ ಆದ್ ಎಂಕ್ಲ ಎಲ್ಲಿಯ ಯೂಟ್ಯೂಬರ್ ಒಂಜಿ ಲೈವ್ಗ್ ಬತ್ತಾರತ ಮಸ್ತ್ ಟ್ಯಾಂಕ್ಸ್ ಅವೆ ಸಪೋರ್ಟ್ ಮಾಡ್ತಾರೆ ಎಂಕ್ಲೆಗ್ ಒಂಜಿ ಸಪೋರ್ಟ್ ಮಲ್ತಾರತ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಮಸ್ತ್ ಟ್ಯಾಂಕ್ಸ್ ಅವೆ ಇರ್ನ ಪುದರ್ ದಾದ ಅಂದೆ ಗೊತ್ತಾಯ್ಜಿ ನನ್ನಲ್ಲ ಪ್ರೋ ರೈಡರ್ 505 ನೆನಪುದಿಲ್ಲ ಪ್ರೋ ರೈಡರ್ 505 ನೆನಪುದಿಲ್ಲ ಕಮೆಂಟ್ ಮಾಡ್ರ ಬನ್ನಿ ವಿಡಿಯೋ ನಮ್ಮನ ದಾದಾ ಸ್ಪೆಷಲ್ ಅನ್ನ ಎಂಕ್ ಚಿಕನ್ ಸಾರ್ ಇತ್ತುಂಡು ಸತೀಶ್ ಅನ್ನ ಚಿಕನ್ ಸಾರ್ ಇರೆಗ್ ದಾದಾ ಸ್ಪೆಷಲ್ ಸಪೋರ್ಟ್ ಮಲ್ಪುಗ ಪನೊಂದುಲ್ಲೆರ್ ಓಕೆ ಓಕೆ ಮಸ್ತ್ ಟ್ಯಾಂಕ್ಸ್ ಅವೆ ಕಮೆಂಟ್ ಮಲ್ಪೆ ಪನೊಂದುಲ್ಲೆರ್ ಓಕೆ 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 ರೈಡರ್ ಬ್ರದರ್ ಏರ್ನ ಪುದಾರ್ ಚೇಂಜ್ ಮಲ್ಪುಗ ನನ್ನ ಬೊಡ್ಚಾವ್ ಇತ್ತೆ ಗೊತ್ತಾಂಡತೆ ಇರೆ ರೈಡರ್ ಇಂದು ಎಂಕಲ್ನ ಸಪೋರ್ಟ್ ಇತ್ತುಂಡ ಎಡ್ಡೆ ಸಪೋರ್ಟ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬಾಸ್ ಬಾಸ್ ಅಂದ್ ಇಪ್ಪಾಡಿಗೆ ಇರ್ನ ಪುದಾರ್ ಬಾಸ್ ಬಾಸ್ ಟೊಂಕಾಯ ಬೊಡ್ಚಾವ್ ಇರೆ ಪುದಾರ್ ಅವಿರೆಗ್ ಎಡ್ಡೆ ಆಪುಜಾವ್ ಟೊಂಕಾಯ ಅಂದ್ ನಮ್ಮ ಬರೋಡೆ ವನಸುಗ್ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣ ಬಲೆ ಬಲೆ ಸತೀಶ್ ಅಣ್ಣ ಬಲೆ ಬಲೆ ಏರೆಗ್ಲ ಬರೋಲಿ ಏರೆಗ್ಲ ಬರೋಲಿ ವನಸುಗ್ ಮಾತೆರ್ಲ ಬಲೆ ಸತೀಶ್ ಅಣ್ಣ ದೂರ ಪೋಯಾರಿನಿ ಸತೀಶ್ ಅಣ್ಣ ಇನಿ ದೂರ ಪೋಯಾರು ಪ್ರೋ ಬ್ರದರ್ ವನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇನಿ ರೈಡರ್ ಬ್ರದರ್ ದಾದಾ ಸ್ಪೆಷಲ್
ಒಂದು ಹೊಸ ಚಾನೆಲ್ ಕುಡೊಂಜಿ ಚಾನೆಲ್ ಉಂಡು 10ಕ್ಕೆ ಸಬ್ ಉಂಡು. ತುಳುನಾಡು ರೈಡರ್ ಚಾನೆಲ್ ಇತ್ತುಂಡು ಅವು ಡಿಲೀಟ್ ಆಂಡ್ ಅವೆಂಚ ಡಿಲೀಟ್ ಆಪುಂಡು ಬ್ರದರ್ ಅವು ರೈಡರ್ ಬ್ರದರ್ ಅವೆಂಚ ಡಿಲೀಟ್ ಆಯ್ನಿ ದಾಲ ಪ್ರಾಬ್ಲಮ್ ಆಂಡೆ ಐಕ್ ಚಾನೆಲ್ಗ್ ಅವು ಆಟೋಮೆಟಿಕ್ ಡಿಲೀಟ್ ಆಪುಂಡ ಚಾನೆಲ್ ಅಂಚ ದಾದಾ ಅಂಡ್ ಆಟೋಮೆಟಿಕ್ ಡಿಲೀಟ್ ಆಪುಂಡು ಮಾತಲ್ಲ ಅನ್ಪರಿ ಆಟೋಮೆಟಿಕ್ ಡಿಲೀಟ್ ಆಪುಂಡು ಚಾನಲ್ ಅವು ಡಿಲೀಟ್ ಆಪುಂಡೆ ಅಂಚ ಆಟೋಮೆಟಿಕ್ ಡಿಲೀಟ್ ಆಂಡ್ ದಾದಾಂದ್ ಗೊತ್ತಿಜ್ಜಿ ನಮ್ಮ ಗದ್ದಿಗೆಗ್ ಪೋದು ಬತ್ತ ಈರ್ ದೂರ ಪೋದು ಬತ್ತಾರ್ ಟೆಂಪಲ್ಗ್ ಪೋತುಜಾರ ಏಕೆಂದ್ರೆ ಸತೀಶಣ್ಣ ಇನಿ ಪೋತುಜಿ ಟೆಂಪಲ್ಗ್ ಮುರಾಣಿ ಪೋದಿತ್ತ ಇನಿ ಪೋತುಜಿ ಸತೀಶಣ್ಣ ಇನಿ ಬೇಲೆ ಇತ್ತನು ಬೇಲೆ ಪೋದಿತ್ತ ಒಡೆಲ ಪೋತುಜಿ ಹೌದಾಯೇ ಬ್ರದರ್ ಡಿಲೀಟ್ ಮಾಡ್ತೀನಿ ತುಳುನಾಡು ರೈಡರ್ ಚಾನೆಲ್ 25K ಸಬ್ಸ್ಕ್ರೈಬ್ ಇತ್ತುಂಡು ಅವು ಯಾನೇ ಡಿಲೀಟ್ ಮಲ್ತನ ದಾದೆ ಬ್ರದರ್ ಡಿಲೀಟ್ ಮಾಡ್ತೀನಿ ಈರೆ ಡಿಲೀಟ್ ಮಾಡ್ತೀನ ದಾಯ್ ಡಿಲೀಟ್ ಮಾಡ್ತಾರು ದಾಲ ಪ್ರಾಬ್ಲಮ್ ಇತ್ತುಂಡ ಬ್ರದರ್ ರೈಡರ್ ಬ್ರದರ್ ದಾಲೆ ಪ್ರಾಬ್ಲಮ್ ಇತ್ತುಂಡೆ ಒಂಜಿ ಸಮಸ್ಯೆ ಆಂಡ ಐಕ್ ಪನೊಂದುಲ್ಲೆರ್ ಅಂದೇ ಬ್ರದರ್ ಸಮಸ್ಯೆ ಆಂಡ ಅಂಚ ಈರೆ ಡಿಲೀಟ್ ಮಾಡ್ತೀನಿ ಐತೆ ಸಬ್ಬು ಪೂರ ಲೆಸ್ ಆಪುಂಡತೆ ಹೌದಾದ ಪ್ರಾಬ್ಲಮ್ ಸಬ್ಬು ಮಸ್ತ್ ಲೆಸ್ ಆಪುಂಡಿತ್ತೆ ಚಾನೆಲ್ ಪ್ರಾಬ್ಲಮ್ ಆಯ್ಜಿಗೆ ದಾದನ ಬೇತೆ ಸಮಸ್ಯೆ ಇಪ್ಪುಡು ಅಂದೇ ಓಕೆ ಅನ್ನ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಸಬ್ಬು ಲೆಸ್ ಆಪುಂಡತೆ ಸಬ್ಬು ಲೆಸ್ ಆಪುನು ಮರೈತೆ ಭಯಂಕರ ಸಬ್ಬು ಲೆಸ್ ಆಪುನು ಸಪೋರ್ಟ್ ಐಡ್ ಕೊರ್ನೆ ಸಬ್ಬು ಉಂತುಜಾ ಅಂಚ ಚಾನೆಲ್ ಕೊರ್ನ ಮಾತ್ರನೇ ಸಬ್ಸ್ಕ್ರೈಬ್ ಲೆಸ್ ಆಪುನ ಸಪೋರ್ಟ್ ಐಡಿ ಕೊರ್ನ ಉಂತುಜಿ ಸಪೋರ್ಟ್ ಐಡಿ ಕೊರ್ಂಡ ಸಬ್ ಉಂತುಜಿ ಪನೊಂದುಲ್ಲೆರ್ ಚಾನೆಲ್ ಇತ್ತುಂಡ ಮಾತ್ರನೇ ಚಾನೆಲ್ ಕೊರ್ಪದಿನ ಮಿತ್ತೆ ನಮ್ಮನ ಚಾನೆಲ್ ಉಂಡು ಇರ್ನ ಚಾನೆಲ್ ಉಂಡು ಇತ್ತೆ ಎಂಕುಲು ಕೊರ್ಂಡ ದಾಲ ಜತೆ ಸತೀಶನೆ ಹಾಯ್ ಹಸ್ಬೆಂಡ್ ಪನೊಂದುಲ್ಲೆರ್ ಆರ್ ಇಜ್ಜೆರ್ ಬತ್ತು ಪೋಯೆರ್ ಸತೀಶನ್ ಆರ್ ಎಕಡ್ ಪೋಯೆರ್ ಆರ್ ಇನಿ ಫಸ್ಟ್ ಬತ್ತು ನೇಮಕ್ಕ ಫಸ್ಟ್ ಬತ್ತುದು ಕಮೆಂಟ್ ಬರ್ದು ಪೋಯೆರ್ ಉಂದು ಎನ್ನ ಸಪೋರ್ಟ್ ಐಡಿ ನೆಟ್ ಯಾನ್ ಸಬ್ಬು ಕೊರಂಡ ಉಂತಿಜ್ಜಿ ಅಂಚ ಅಂಚಾತೆ ಓಕೆ ಥ್ಯಾಂಕ್ ಯು ರೈಡರ್ ಬ್ರದರ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಲೈವ್ಗ್ ಬತ್ತರತ ಎಂಕಲ್ನಾಲ್ ಒಂಜಿ ಸಪೋರ್ಟ್ ಮಲ್ತಾರ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಮುಲ್ತೆ ಬರ್ಸ ಸುರಾಂಡ್ ಮಾರೆ ನೆಟ್ವರ್ಕ್ ಪೋಪುನ ಜಿನ್ನಲ ನೆಟ್ವರ್ಕ್ ಕಡಿಮೆನೆ ಬರ್ಸ ಬತ್ತುಂಡ ನೆಟ್ವರ್ಕ್ ಲೆಚ್ ಸರೋಜ ಅಕ್ಕ ಎಂಚ ಉಲ್ಲಾರು ಕೇನೊಂದುಲ್ಲೆರ್ ಆರ್ಲ ಪೋಯೆರ್ ಅಂದ್ ಸರೋಜ ಐಡಿಡ್ ಸಬ್ಸ್ಕ್ರೈಬ್ ಲೆಸ್ ಆವುಜಿ ಐತೆ ಎಂಕಲ್ನ ಜಿಮೇಲ್ ಆದಿಪ್ಪೊಡ ಎಂಕಲ್ನ ಚಾನೆಲ್ ಉಂಡತೆ ಎಂಕಲ್ನ ಜಿಮೇಲ್ ಯೂಸ್ ಆವೊಡತೆ ಅತ್ ಸಬ್ ಕೊರ್ನ್ಯಾಗಲ ಜಿಮೇಲ್ ಐಡಿ ಅಗಲ್ ಯೂಟ್ಯೂಬ್ ಇಪ್ಪೊಡ ಎಂಚ
ಟೊಂಕಯ್ಯ ಮೇಸ್ತ್ರಿ ಏಪಂಡ ಹೊರ ಯೂಸ್ ಮಲ್ಪುನ ಪ್ರೋ ರೈಡರ್ ಡೈಲಿ ಯೂಸ್ ಆಪುಂಡು. ಓಕೆ ಓಕೆ ಬ್ರದರ್ ಅವೇ ಪ್ರೋ ರೈಡ್ ಬ್ರದರ್ ಓಕೆ ಇರ್ನ ಪುದರ್ದಾದೆ ಪ್ರೋ ರೈಡರ್ ಇರ್ನ ಪುದರ್ದಾದ ಪಲ್ಲೆ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ರೇ ಕೆಲವು ಇನ್ಫಾರ್ಮೇಶನ್ ಕೊರಿಯರ್. ಯೂಟ್ಯೂಬ್ ಇಪ್ಪೊಡೊಂದಿಜ್ಜಿ ಗೂಗಲ್ ಅಕೌಂಟ್ ಯೂಸ್ ಒಂದು ಇಪ್ಪೊಡು ಅಂಚ ಇತ್ತೆ ಗೊತ್ತಾನು ಅಂಚ ಇತ್ತನ ಮಾತ್ರ ಸಬ್ ಉಂತುನು ಇಜ್ಜಿಂಡ ಸಬ್ ಲೆಸ್ ಆಪುಂಡತೆ. ಓಕೆ ಓಕೆ ಒಂದು ವಿಷಯ ಏರ್ಲ ಪಂತಿಜೀರ್ ಮಾರೆ ಇರೇ ಪನ್ನಿ ಫಸ್ಟ್ ಟೈಮ್ ಪನ್ನೀರ್ ಮಸ್ತ್ ಜನಕ್ಕೆ ಗೊತ್ತುಜಿ ಪೂರ ಜನಕ್ಕೆ ಏನ್ ಬೇರು ಮಸ್ತ್ ಜನಕ್ಕೆ ಏನ್ ಬೇರು ದಾನೆ ಲೆಸ್ ಆಪುನು ಸಬ್ ಒಂದು ಅಂಡ ಎರಡಕ್ಕೆಂಡೆಲ್ಲ ಗೊತ್ತಿಪ್ಪುಜಿ ಏರೆಲ್ಲ ಗೊತ್ತಿಪ್ಪುಜಿ ದಾದಂದು ಗೊತ್ತಾಪುಜಿ ಒಂದು ಪೇರು ತೈರು ಕರೆಕ್ಟ್ ಪಂಡಾರು. ಅಂಚ ಅತೆ ಇತ್ತೆ ಗೊತ್ತಾಂಡು ಮಸ್ತ್ ಜನಟ ಕೇಂಡ ಎರೆಗೆಲ್ಲ ಗೊತ್ತಾಪುಜಿ ಮರ ದಾನೆ ಸಮಸ್ಯೆ ಎಂದು ಅಂಚ ಪ್ರಾಬ್ಲಮ್ ಅತೆ. ಹಾಯ್ ಮೇಸ್ತ್ರಲ್ಲ ರೈಡರ್ ಬ್ರದರ್. ಎಂಕ ಇತ್ತೆ ಇರೆಗ್ ಒಂಜಿಕೆ ಸಬ್ಸ್ಕ್ರೈಬರ್ ಕೊರ್ರ ಆಪುಂಡು ಅವು ಉಂತುಜಿ ಪೋಪುಂಡು ಸಬ್ ಅಂಚ ಪೂರ ಕೊರ್ರ ಆಪುಂಡು ಅತೆ ಒರಕ್ ಕೊರ್ರ ಆಪುಂಡು ಅಂಚ. ಓಕೆ ಓಕೆ ಅವಂಡ ಉಂತುಜಿ ಅವು ಹೊರ ಮಾತ್ರ ಅತೆ ಬೊಕ್ಕ ಪೋಪುಂಡು ಅವು. ಓಕೆ ಓಕೆ ಟ್ಯಾಂಕ್ಸ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಕೆಲವು ವಿಷಯ ಪೂರ ಪಂಡಾರು ಮಸ್ತ್ ಟ್ಯಾಂಕ್ಸ್ ಅವೇ. ಎಂಕಿ ರೆಕಾರ್ಡ್ ಆತು ಲೈಕ್ ಬರ್ನಾಗನೆ ಗೊತ್ತಾಂಡು ಇರು ದಾದನ ಮಲ್ಲ ಯೂಟ್ಯೂಬ್ ದಾರು ಇಪ್ಪೊಡು ಉಂದು ಇಜಿಂಡ ಇಂಚ ಸಾಧ್ಯ ಇಜ್ಜವು ಇಂಚನ ನಿಗ್ಲೆ ಪೂರ ಗೊತ್ತುಂಡು ದಾದನ ಇಜಿಂಡ ಆಪುಜಿ ಅಂಚ ಇರು ಐವ ಬೋಡ ಕೇಂಡರತೆ ಅಂದ ಕಾಮಿಡಿ ಮಲ್ತುನ ಅಂದೆನ್ನೆ ಮಾರ್ರೆ ಬೊಕ್ಕ ಮಿತ್ತು ತುನಗ ಇತ್ತುಂಡು ಅವ್ರು. ಕೊರೋಡ ಒಂಜಿಕೆ ಕಾಂಡನಗ ಸಬ್ ಇಪ್ಪುಜಿ ಬೊರ್ಚಿ ಬ್ರದರ್ ಅವೇ ಪೋಪುಂಡತೆ ಪೊಕ್ಕಡೆ ದಾಯಿಗೆ ಒಂಜಿ ಸಬ್ಬು ಬೋಡ ನಿಕ್ಕು ಸಬ್ಬು ಬೋಡ ಕೇಂಡರು ಕೊರೋಡ ಒಂಜಿಕೆ ಸಬ್ಬು ಕಾಂಡನಗ ಸಬ್ ಇಪ್ಪುಜಿ ಅವು ಅಂಚನೆ ಇತ್ತೆ ಗೊತ್ತಾಂಡ ಅವು ಅಂಚ ಪೂರ ಲೆಸ್ ಆಪುಂಡು ಇತ್ತೆ ಕೊರಂಡ ಒಂಜಿಕೆ ಕೊರ್ರ ಆಪುಂಡು ಅವು ಬೊಕ್ಕ ಇಪ್ಪುಜಿಗೆ ನಾನು ಮಾರೆ ಡಿಲೀಟ್ ಮಾಡಿ ಸರಿ ಮಲ್ಪನೆ ಅಂಚ ಬರ್ತೇನೆ. ಕೊರೊಡೆ ಒಂಜಿಕೆ ಕಾಂಡನಗ ಸಬ್ ಇಪ್ಪುಜಿ ಬೊರ್ಚಿ ಬ್ರದರ್ ಅವೇ ಅವರ ಡಿಲೀಟ್ ಮಾಡಿ ಇಂಚೆ ಬರ್ಪುನದ ಚೇಂಜಿ ಅವು ಕೈ ತಾಗಿನಿ ಮಾರೆ ಕರ್ಮ ಕೈ ತಾಗಂಡು ಎಂಕ್ಲೆಗ್ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಓಪನ್ ಮಲ್ಪೊಡಿಯೆ ಎಂಚ ಓಪನ್ ಮಲ್ಪುನು ಅನ್ನ ಆಪನೊಂದುಲ್ಲೆರ್ ಸತೀಶನ್ನ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಗವೆ ಅವು ಪೋಪುನ್ ಪನೊಂದುಲ್ಲೆರ್ ರೈಡರ್ ಬ್ರದರ್ ಅಂದಿ ಅವು ಪೋಪುನ್ ಪೊಕ್ಕಡೆ ಅತ್ತೆ ಸಪೋರ್ಟ್ ಐಡಿಡ್ ಕೊರಂಡ ಸಬ್ ಉಂತುಜಿ ಅಂದತೆ. ಓಕೆ ಓಕೆ ಸಪೋರ್ಟ್ ಐಡಿದ ಪೂರ ಲೆಸ್ ಆಪುನು ಇನಿ ಒರ್ಂಬ ಲೆಸ್ ರೈಡರ್ ಬ್ರದರ್ ಒರ್ಂಬ ಲೆಸ್ ಇನಿ ಒರ್ಂಬ ಸಬ್ ಲೆಸ್. ಸತೀಶನ್ನ ಯೂಟ್ಯೂಬ್ ಓಪನ್ ಮಲ್ಪಲೆ ಎಂಚ ಯೂಟ್ಯೂಬ್ ಓಪನ್ ಮಲ್ಪುನು ಪಂಡ ಈ ಗೂಗಲ್ ಅಕೌಂಟ್ ಪೂರ ಓಡಾತದ ಅದನ್ನ ಪೂರ ಕೆಲವು ಆರು ಉಂಡು ಮಾರ್ರೆ. ರೈಡರ್ ಬ್ರದರ್ ಇನ್ನು ಕೆಲವು ಇನ್ಫಾರ್ಮೇಶನ್ ಪೂರ ಕೊರಿಯರ್ ಮಸ್ತ್ ಖುಷಿ ಅಂಡ್ ಟ್ಯಾಂಕ್ಸ್ ಮಸ್ತ್ ಟ್ಯಾಂಕ್ಸ್ ಅರೆಗ್
ಅದು ಪನ್ಪುಜರ ಅತ್ತೆ ಸಬ್ಬು ಲೆಸ್ ಆಪುನ ಒಂದು ಎಂಚಂದೆ ಗೊತ್ತಿಪ್ಪುಜಿ ಎಂಕುಲು ಕೆಲವು ಜನ ಕೇಂದು ಜನ ಕೇಂದ ಕೇಂದ ಅವು ಎಂಚಂದೆ ಗೊತ್ತಿಪ್ಪು ಜಗ್ಲೆಗ್ಲ ಎಂಚನ ಲೆಸ್ ಆಪುಂಡು ಪನ್ಪೇರು ಮಾಂತಲ್ಲದೆ ಬೊಬ್ಬುನ ಬೊಲ್ಪನಲ್ಲ ಪುಜಿಂದು ನಾರಂಜ ಮಲ್ಲ ಯುಕ್ತ ಬರ ಎಂಕುಲು ಎಲ್ಯ ದೆ ಬತ್ತೆರತ್ತ ಬೇಗ ಬೇಗ ಮೂಜಿ ಸಾವಿರ ವಾಚ್ ಅವರ್ ಮಲ್ಪ್ಲೆ ಮೂಜಿ ಸಾವಿರ ಆಂಡ್ ಮೂಜಿ ಸಾವಿರ ದಾಂಟುದು ನಿಕ್ಲ ಮೂಜಿ ಸಾವಿರ ಕರೀತಂಡೆ ರೈಡರ್ ಬ್ರದರ್ ನನ್ನ ನಾಳೆಕ್ ಒಂತೆ ಇಪ್ಪುನ ಅತ್ತೆ ಮೂಜಿ ಸಾವಿರ ಕರೀತುಂಡು ನಾಳೆಕ್ ಒಂತೆ ಇಪ್ಪುನ ಅತ್ತೆ ರೈಡರ್ ಬ್ರದರ್ ಹಾಯ್ ಹಾಯ್ ಬ್ರದರ್ ಅಂಡೆ ಓಕೆ ಅನ್ನ ಬನ ಸತೀಶ್ ಅನ್ನ ಮಲ್ಪುಲೆ ಈರ್ ಈರ್ಲಾಂಜಿ ಮಲ್ಪುಲೆ ಯೂಟ್ಯೂಬ್ ಯೂಟ್ಯೂಬ್ ಪೋದು ನಲ್ಪ್ಲೆ ಯೂಟ್ಯೂಬ್ ಎಂಚ ಕ್ರಿಯೇಟ್ ಮಲ್ಪುನಂದು ಓಪನ್ ಮಲ್ಪುನ ಪುರಂದು ಟೈಪ್ ಮಲ್ತಾರ ಬರ್ಪುಂಡು ಮಾನಿಟೈಸೇಷನ್ ಎರಡ ಕೊರ್ಪಾರು ಎರಡಲ ಕೊರ್ತುಜಿ ನನ್ನ ತೂವಡಾತೆ ಪೋತುಜಿ ಕೇಂಡ ಕೆಲ ಪನ್ಪುಜೆರ್ ಎರಲ ಮಸ್ತ್ ಜನ ಗೊತ್ತಿಪ್ಪುಜಿ ಗೊತ್ತಿತ್ತನಲ ಪನ್ಪುಜೆರ್ ಅಂಚ ಪುರೋಂಡು ಅಂಚ ವಾತು ಜತ್ತ ಅಂಚ ವೈಟ್ ಮಲ್ತೊಂದುಲ್ಲ ಹಾಯ್ ಹಾಯ್ ಬೊಕ ಒಂಜಿ ವಿಡಿಯೋ ಮಾರೆ ಮಸ್ತ್ ವೈರಲ್ ಆದಿತ್ತುಂಡು ಅವೆನ್ ಡಿಲೀಟ್ ಮಲ್ದೊಲು ಐತ ದಾದ ಆಪುಂಡು WH ಲೆಸ್ ಆಪುಂಡೆ ರೈಡರ್ ಬ್ರದರ್ ಒಂಜಿ ವಿಡಿಯೋ ಇತ್ತು ಮಾರೆ ಮಸ್ತ್ ವೈರಲ್ ಆದಿತ್ತುಂಡು ಅವು ಒಂಜಿ ದಾದ ನೇರ ಪಂಡೆರಿಂದ ಡಿಲೀಟ್ ಮಲ್ತೊಲು ಫ್ಯಾಮಿಲಿ ಪ್ರಾಬ್ಲಮ್ ಕಲಿ ಉಂಡ ಪನೊಂದುಲ್ಲೆರ್ ಕಲಿ ಇಜ್ಜಿ ನಾಗೇಶ್ ಅನ್ನ ಇಜ್ಜೆರ್ ಅರ್ ಬಿಸಿ ಉಲ್ಲೆರ್ ಸತೀಶ್ ಅನ್ನ ಅಂಚ ಕಲಿ ಸೋಡಾ ಸರ್ಬತ್ ಬಾಜೆಲಿ ನೀವು ಒವ್ಲೆ ಇಜ್ಜಿ ಪೂರ ಲೆಸ್ ಆತುಂಡು ಜಿಮೇಲ್ ಆ್ಯಂಡ್ ಪಾಸ್ವರ್ಡ್ ಎರೆಗ್ಲ ಕೊರೊಡ್ಚಿ ಪನೊಂದುಲ್ಲೆರ್ ಓಕೆ ಓಕೆ ಬ್ರದರ್ ಅವು ಲೆಸ್ ಆದಿಪ್ಪು ಪನೊಂದುಲ್ಲೆರ್ ಗೊತ್ತುಜ್ಜಿ ಅವು ಲೆಸ್ ಆತನದಲ್ಲ ಗೊತ್ತಾತುಜಿ ಅಂಡ ವಾಚ್ ಅವರ್ ಅವ್ವೆ ಐತಾನೆ ಬೊಕ ಅವು ಎತ್ತಿತ್ತನ ಐತಾನೆ ದುಮ್ ದುಮ್ ಪೋಂದುಂಡವು ನನ್ನ ಲೆಸ್ ನನ ಆಪುಂಡ ಮಾನಿಟೈಸ್ ಅಪ್ಲೈ ಮಲ್ಪನಾಗ ಆಪುಂಡ ನಂಗೆ ಗೊತ್ತುಜ್ಜಿ ಅವು ಮಸ್ತ್ ವೈರಲ್ ಆದಿತ್ತುನು ವಿಡಿಯೋ ಅವು ಲೆಸ್ ಆದ್ ಕೌಂಟ್ ಆತಿನ WH ಗೊತ್ತುಜ್ಜಿ ದಾದ ಆತನಂದು ಎನ್ನ ಲೆಕ್ಕೊಡು ಅವು ಐಡ್ದೆ ಕಂಟಿನ್ಯೂ ಆವೊಂದಿತ್ತು ನಾ ಅಂತೋಜಿಂಡು ಅವು ಮಸ್ತ್ ವೈರಲ್ ಆದಿತ್ತುನು ಮಾರೆ ಎತ್ತು 14K ನಾಂದು ಆದಿತ್ತನು ಸತ್ಯನೆಗೆ ಅವೊಂಜಿ ಏರ ದಾದ ಪಂಡರ್ ಪಂಡ ಮರೆ ಅಲ್ದೆ ಡಿಲೀಟ್ ಮಲ್ತುನು ಮರೆ ಕರ್ಮ ಮಂಡೆ ಸಮಾಧಾನ ತಿನ್ನಲ್ಲ ಎಂಚಿನ ಹೊಂಡ ಏರ್ ನೆರ್ನಿ ಅಕಲ್ ನೆರಿ ಏರುಂಡು ನನ್ನ ಲೆಸ್ ಆಪುಜಿ ಏತ್ ಟೈಮ್ ಆಂಡ್ ಡಿಲೀಟ್ ಮಲ್ತ್ ಏತ್ ಟೈಮ್ 2-3 ತಿಂಗಳು ಅಂಡ ಜಾಸ್ತಿ ಆಂಡು 4 2-3 ತಿಂಗಳು ಕರಿಂಡ ತೋಜಿಂಡು 4 ತಿಂಗಳು ಆತು ಜಾಂದ್ 4 ತಿಂಗಳು ಅವರೇಜ್ ಒಂಜಿ 3 ತಿಂಗಳು ಕರಿಂಡ ಅಂದ್ ಶುಭಕ್ಕ ಬತ್ತೇರು ಹಾಯ್ ಶುಭಕ್ಕ ವನಸಾಂಡೆ ಶುಭಕ್ಕ ಎಂಚಲ್ಲಾರು ಹಾಯ್ ಹಾಯ್ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಸತೀಶ್ ಅನ್ನೆ ಎಲ್ಲೆ ಇಜ್ಜಿ ಅತ್ತೆ ಮಾರ್ರೆ ಎಲ್ಲೆಗ್ ದಾಲ ಉಂಡೆ ಎಲ್ಲೆ ಬರುವೇರು ನಾಗೇಶ್ ಅನ್ನೆ ಶುಕ್ರವಾರ ಬರ್ಪುನಿಗೆ ಸತೀಶ್ ಅನ್ನ ಆರ್ ಕೋಡೆ ಬರ್ಪುಜಿ ಬಂಡಲ ಬತ್ತಿತ್ತೇರು ಬೊಕ್ಕ ಇನಿ ಪಂಡ್ರಾಬ್ಜಿ ಎಲ್ಲ ದೇವಸ್ಥಾನದ ಬೇಗ ಬತ್ತಂಡ ಬರುವೇರು ಲೈವ್ ಗಿತ್ತೆ ನಾ ಎಂಕುಲ ಒಂತೆ ಬರ್ತತೆ ಬತ್ತೆರಡ ಬರ್ಪೇರು ಅವ್ರವ್ರ ಮೂಜಿ ತಿಂಗೋಲ ಆಂಡತ್ತ ನನ್ನ ಟೆನ್ಷನ್ ಮಲ್ಪೊಡ್ಚಿ ಪನೊಂದುಲ್ಲೆರ್ ಓಕೆ ಓಕೆ ಪಂಡ ದಾಲ ಆವಂದತೆ ದೇವೆರ್ಲೇರ್ ತುಕ್ಕ ಈರ್ನ ಒಂಜಿ ಆಶೀರ್ವಾದ ಬ್ರದರ್ ಈರ್ನಲ ಒಂಜಿ ಆಶೀರ್ವಾದ ದೇವೆರ್ಲೇರ್ ದಾಲ ಆವಂದ್ ತುಕ್ಕ ಈರ್ನ ವನ ಸಾಂಡಕ್ಕೆ ಏನಂದುಲ್ಲೆರ್ ಶುಭಕ್ಕ ಎಂಕಲ ವನ ಸಾಂಡ್ ಶುಭಕ್ಕ ಸತೀಶ್ ಅನ್ನ ಎಲ್ಲೆ ಗಿಜ್ಜಿಂಡ ನಮ್ಮ ಪೆರ್ಡೂರ್ಗ್ ಪೋಯಿ ಸೀದಾ ಯಾನ್ಲ ಬರ್ಪೆ ಪೆರ್ಡೂರ್ಗ್ ಪೋಯಿ ಎಲ್ಲ ಉಂಡತೆ ಓಪನ್ ಉಂಡತೆ ಎಲ್ಲ ಎಂಕ್ ಎಲ್ಲೆ ಬೋರ್ಡು ಇರೆ ಎಲ್ಲೆ ಕೊರ್ಕ ನಾಗೇಶ್ ಅಣ್ಣಗ್ ಕಾಲ್ ಮಲ್ಪೆ ನಾವೇ
ವಾಯ್ಸ್ ಕಾಲ್ ನಾಗೇಶ್ ಬಂದಿದೆ. ಅಣ್ಣಗ್ ವಾಟ್ಸಾಪ್ ಒಂಜಿ ಪನ್ಪೆ ಐತೆ ಸತೀಶ್ ಅಣ್ಣಗ್ ಒಂಜಿ ಅರ್ಜೆಂಟ್ ಬೋರ್ಡ್ಗೆ ಕೇನೊಂದುಲ್ಲೆರ್. ಮಾನಿಟೈಸ್ ಅಪ್ಲೈಗ್ ಪಾನ್ ಕಾರ್ಡ್ ಬೋರ್ಡು ಬ್ಯಾಂಕ್ ಪಾಸ್ಬುಕ್ ಬೋರ್ಡು ಉಂಡು ಬ್ರದರ್. ಪೂರ ರೆಡಿ ಮಲ್ತೀತೆ ದುಂಬಿ ಪೂರ ರೆಡಿ ಉಂಡು. ರೆಡಿ ಉಂಡು. ರೈಡರ್ ಬ್ರದರ್ ಅವು ಪೂರ ರೆಡಿ ಉಂಡು ಪಾನ್ ಕಾರ್ಡ್ ಉಂಡು ಪಾಸ್ಬುಕ್ ಪೂರ ಉಂಡು. ಬ್ಯಾಂಕ್ ಸ್ವಿಫ್ಟ್ ಕೋಡ್ ಪಂಡ IFSC ಕೋಡ್ ಅತೆ. ಬ್ಯಾಂಕ್ ಸ್ವಿಫ್ಟ್ ಕೋಡ್ ಪಂಡ IFSC ನಂಬರ್ ಬರ್ಪುಂಡತೆ ಕೋಡ್ ಅವು ಅತೆ ಬ್ರದರ್. ಸ್ವಿಫ್ಟ್ ಕೋಡ್ ಪಂಡ ಅವ್ವೇನ ಬೇತೆ ಉಂಡ ದಾದ ಗೊತ್ತಿಜ್ಜಿ IFSC ಕೋಡ್. ಪೆರ್ಡೂರುಡು ಇಜ್ಜಿ ಪಂಡೆ ಇರೆಡ ಕೇನುಜೈ ಪೆರ್ಡೂರು ಇಜ್ಜಿ ಪಂಡದೆ ಇರೆಡ ಕೇನ್ನಿ ಪನದು ಪೆರ್ಡೂರುಡು ಇಜ್ಜಿಂದ ಎನಡ ಕೇನ್ನಿ. ಓಕೆ ಪೆರ್ಡೂರು ಇಜ್ಜಿ ಪಂಡದೆ ಎನಡ ಕೇನ್ನಿ ಎಲ್ಲ ಕೊರ್ಕೆರೆಗೆ ನಾಗೇಶ್ ಅನ್ನಡ ಪಾತೆರ್ವೆ ಸತೀಶ್ ಅಣ್ಣಗ ಒಂಜಿ ಅರ್ಜೆಂಟ್ ಬೋರ್ಡ್ಗೆ. ಲಲಿತಾ ಲೋಕೇಶ್ ಬತ್ತಿರ ಹಾಯ್ ಪನಂದಿಲ್ಲ ಹಾಯ್ ಲಲಿತಾ ಲೋಕೇಶ್ ಯಾರು ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನ ಲಲಿತಾ ಲೋಕೇಶ್ ಒಂಜಿ ಲೈಕ್ ಕೊರ್ಲೆವೆ ಅಂಚೆಲ್ಲರ. ಸ್ವಿಫ್ಟ್ ಕೋಡು ಮಾರೆ ಬ್ಯಾಂಕ್ ಸ್ವಿಫ್ಟ್ ಕೋಡ್ IFSC ಕೋಡ್ ಹತ್ತಿಗೆ ಸ್ವಿಫ್ಟ್ ಕೋಡ್ ಬಣ್ಣದ ಅದು ದಾದನ ಇಪ್ಪುಡು ಆರಂಡ ಈತಂಡ ಬಡ್ಡೆ ಪನ್ಪುಜೆ ಇರತ್ತೆ ದಾದಮ್ಮ ತಾವೋಡು ಒಂದು. ಬ್ಯಾಂಕ್ ಕೆನರಾ ಬ್ಯಾಂಕ್ ಬ್ರದರ್ ಕೆನರಾ ಬ್ಯಾಂಕ್ ಕೆನರಾ. ಹಾಯ್ ಕೆನರಾ ಬ್ಯಾಂಕ್ ರೈಡರ್ ಬ್ರದರ್ ಕೆನರಾ ಬ್ಯಾಂಕ್ ಕೆನರಾ ಬ್ಯಾಂಕ್ ಕೇನುಂಡೆ ಕೆನರಾ ಬ್ಯಾಂಕ್. ಹಾಯ್ ಕೆನರಾ ಬ್ಯಾಂಕ್. ಕೆನರಾ ಬ್ಯಾಂಕ್ ಏನುಂಡೆ ಬ್ರದರ್. ಹಾಯ್ ಕೆನರಾ ಬ್ಯಾಂಕ್. ತಗಲಿ ಇಪ್ಪುನೆ ಇಜ್ಜಿ ಕಡಿಮೆ ಹಿಂದಿ ತಗಲಿ ಇಪ್ಪು ನಕ್ಲೆ ಭಾಷೆಲ ಅರ್ಪುಜಿ. ಯೂಟ್ಯೂಬ್ ಆಡ್ಸೆನ್ಸ್ ಅವು ಗೊತ್ತುಂಡಿಯ ಅವ ಬಾತ್ ತೋರ ಕೊರ್ಪೆರತ್ತ. ಏನೋ ಒನಸಾಂಡೆ ಬ್ರದರ್ ರೈಡರ್ ಬ್ರದರ್ ಒನಸಾಂಡ ನನಾವಡ ಗಾಡಿ ರೈಡ್ ಮಾಡ್ತಾರೆ. ಇರ್ನ ಇನ್ಫಾರ್ಮೇಶನ್ ಮಸ್ತ್ ಥ್ಯಾಂಕ್ಸ್. ಒನಸಾಂಡ್ ಬ್ರದರ್ ಪನಂದುಲ್ಲೆ ಬತ್ತೇರ ಅರ್ನ ಚಾನೆಲ್ ಬತ್ತೇರು ದಾದಾ ಸ್ಪೆಷಲ್ ಬ್ರದರ್ ಇರೆಗ್. ಹಾಯ್ ಬ್ರದರ್ ದಾದಾ ಸ್ಪೆಷಲ್ ಇರೆಗ್. ಬ್ಯಾಂಕ್ಡ್ ಕೊರ್ಜಿಂಡ ಯಾನ್ ಕೊರ್ಪ್ಯಾವ ಪನಂದುಲ್ಲೆರ್. ಓಕೆ ಇರೆ ಗೊತ್ತುಂಡೆ ಸ್ವಿಫ್ಟ್ ನಂಬರ್ ಅವು ಚೇಂಜ್ ಇಪ್ಪುಜೆ ಬೆತೆ ಬ್ಯಾಂಕ್ದ ಬೆತೆ ಇಪ್ಪುಜ. ಪೂರ ಒಂಜೆನ ಬೇತೆ ಇಪ್ಪುಜ ಬೆತೆ ಒಂಜನೆ
ಅಂಚ ಕೆನರಾ ಬ್ಯಾಂಕ್ ದಂಡ ಪೂರ ಬೇತೆ ಬ್ಯಾಂಕ್ ಬೇತೆ ಎಪ್ಪು. ಈರು ಫಸ್ಟ್ ಕೆನರಾ ಬ್ಯಾಂಕ್ ಪೋದು ಸ್ವಿಫ್ಟ್ ಕೋಡ್ ಕೇನ್ಲೆ ಓಕೆ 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 ದಯಗಿಂದ ಕೇಂದ್ರ ಯೂಟ್ಯೂಬ್ಗೆ ಬನ್ಕ. ಮೊನಟೈಸ್ ಆಯ್ಬೇಕ ಪೇಮೆಂಟ್ ದ ಪೂರ ಎಂಚ ಯೂಟ್ಯೂಬ್ ಆಡ್ಸೆನ್ಸ್ ಮಲ್ಪರ ಪನ್ಲೆ ಓಕೆ ಓಕೆ ಬ್ರದರ್ ಮಾನಿಟೈಸ್ ಆಯ್ಬೇಕ ಏತ್ ಟೈಮ್ ಪೋಪುಂಡು ಮಾನಿಟೈಸ್ ಆಯ್ಬೇಕ ಏತ್ ಟೈಮ್ ಬೋಡು ಏತ್ ವ್ಯೂಸ್ ಪೂರ ಆವಂದು ಇಪ್ಪಡು ಮಂತ್ಗೆ ಪೂರ ಪೇಮೆಂಟ್ ಮಲ್ಪರ ಡಾಲರ್ ಕಂಪ್ಲೀಟ್ ಆವಡ್ಗೆ ಡಾಲರ್ ಕಂಪ್ಲೀಟ್ ಆವಡತೆ ಡಾಲರ್ ಪಂಡ ಎಂಚ ಮಾರೆ ಎಂಕ್ಲೆ ಡಾಲರ್ ಪಂಡ ಎಂಚ ಐನಂದ್ಲ ಗೊತ್ತುಜ್ಜಿ ಡಾಲರ್ ಪಂಡ 8,700 ದುಡ್ಡು ಆವಡು ಅವೈಟ್ ಬೂರುಂಡೆ ವೈಟಿ ಸ್ಟುಡಿಯೋಡು ಗೊತ್ತಾಪುಂಡವು ತುವರ ಆಪುಂಡ ಲೈಕ್ ಇತ್ತೆ ಲೈಕ್ ಲೆಸ್ ಒಂದುಂಡು ಇತ್ತೆ 5 ಆಂಡ್ 48 ಆಂಡ್ ಇತ್ತೆ ಲೆಸ್ ಒಂದುಂಡು ಪೂರ ಎಕಡೆ ಬತ್ತಿನ ಒರ ಡಾಲರ್ ನೂದು ಅಂಡ ಕುಡ ನೂದು ಮಲ್ತೊಂದೇ ಇಪ್ಪೊಡ್ಗೆ ಅಂಚ ಒರ ಡಾಲರ್ ನೂದು ಅಂಡ ಕುಡ ನೂದು ಮಲ್ತೊಂದೇ ಇಪ್ಪಡತೆ ತಿಂಗೊಲು $100 ಆವಡತೆ ತಿಂಗೊಲು ಆವಂದೇ ಇಪ್ಪಡು $100 ಒಂದುಲ ಸಪೋರ್ಟ್ ಐಡಿ ಲೈಕ್ ಉಂತುಜಿ ಪಂಡೆ ಅತ್ತಿ ಅಂದಂದಲ ಇತ್ತೆ 44 ಅಂಡ್ ಹೊರ ಕೊಡ್ತೀರ ತೈವ ಬೋಡ ಅಂದು ಇತ್ತದಿಲ್ಲ ಪೋಂದುಂಡು ಅವಳು ಇತ್ತೆ ಲೆಸ್ ಆವೋಂದುಂಡು ಅವು ಎಂಚ ಕೊರ್ನಿ ಮಾರೆ ಅಂಚ ಇರು ಹೊರಾನೆ ಅಂದಾರ ಪಂಡೆರತ ಒಂಜಿಕೆ ಕೊರ್ಪೆತ್ತೆ ಎಲ್ಲೆ ಬೊಲ್ಪನಗ ಇಪ್ಪುಜ ಒಂದು ಲಂಚನೆಲ್ಲ ಪೋ ಒಂದುಂಡು ಅವಳು ಅಂಚ ಹೊರ ಬತ್ತನ ಮಾರ ಗೊತ್ತಿಜಿಂದ ಖುಷಿ ಆವತ್ತವ್ರ ಎಂಕ್ ಹೊರಾನೆ ಬತ್ತುಂಡು ಒಂಜಿಕೆ ಇತ್ತೆ ಕನ್ಫರ್ಮ್ ಆಂಡೆ ಏಕೇನೊಂದುಲ್ಲೆರ್ ಅಂದ್ ಬ್ರದರ್ ಕನ್ಫರ್ಮ್ ಆಂಡ್ ಇತ್ತೆ ಪೋಂಡು ಒಂದುಂಡು ಎಕಡ್ ಮುಟ್ಟೆ ಸುದ್ದಿಲ ಎತ್ತುಜಿ ಮಾರೆ ಮನಿ ಈತ ಒಂದು ಇತ್ತುಜವು ಇತ್ತೆ ಒಂಜೊಂಜೆ ಪೋಂದುಂಡು ಪಿರ ಪೋಂದುಂಡು ಇರೆಂಚ ಕೊರಿಯಾರವು ಇರ ಉಂತಿ ಲೆಕ್ಕ ಕೊರೋಡಿತ್ತುಂಡು ಆ ಉಂತುಜಿ ಹೊರ ಲೈಕ್ ಬತ್ತನತ ಫುಲ್ ಬತ್ತುಂಡು ನಾನ ಇತ್ತುನಲ ಪೂರ ಪೋ ಅಂದತ್ತ
ಇತ್ತೆ ಇರ್ನ ಒರಿಜಿನಲ್ ಲೈಕ್ ಬತ್ತ ಉಂತುಂಡು ಆಹಾ ಅಂಚ ಅವು ಡೂಪ್ಲಿಕೇಟ್ ಲೈಕ್ ಭಯಂಕರ ಮರತ ಪೂರ ಇಟ್ಲ ಆಟೋಮೆಟಿಕ್ ಆಪುಂಡು ಅವು ಲಂಚನೆ ಅವರ ಆಪುಂಡು ಇವಾಗ ಮಾನಿಟೈಸೇಷನ್ ಏರ್ಲ ಮಲ್ತ್ ಕೊರ್ಜಿಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ ಅವೆ ಯಾನ್ ಮಾನಿಟೈಸೇಷನ್ ಮಲ್ತ್ ಕೊರ್ಪೆ ಫ್ರೀ ಓಕೆ ಓಕೆ ಥ್ಯಾಂಕ್ ಯು ರೈಡರ್ ಅವೇ ಪನ್ಕ ಎರ್ಡ ಓಕೆ ಓಕೆ ಸಪೋರ್ಟ್ ಮಲ್ತೆರತ್ತ ಇರ್ನ ಸಪೋರ್ಟ್ಗ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ತುಂಬು ಹೃದಯದ ಧನ್ಯವಾದಗಳು ರೈಡರ್ ಇರೆಗ್ ಎನ್ನ ಒರಿಜಿನಲ್ ಲೈಕ್ ಏತುಂಡು 15 ಬತ್ತುಂಡು ನನ ಏತ್ ಡೌನ್ ಆಪುಂಡು ಗೊತ್ತುಂಜಿ ಮಾನಿಟೈಸೇಷನ್ ಮಲ್ಪರ ದುಡ್ಡು ದೆತೊನ್ ಬೆರ್ ಪನೊಂದುಲ್ಲೆರ್ ಅಂದೆ ದುಡ್ಡು ದೆತೊನ್ ಬೆರ್ ಅತ್ತೆ ಏತ್ ದೆತೊನ್ ಬೆರಿ ಏತ್ ಜಾಸ್ತಿ ಇಪ್ಪದ ರೈಡರ್ ಬ್ರದರ್ ಇರೆಗ್ ಒಂಜಿ ಯೂಟ್ಯೂಬ್ ಡ್ ಏತ್ ಬತ್ತುಂಡು ಒಟ್ಟು ಏತ್ ಸರ್ಲ ಪೇಮೆಂಟ್ ಬತ್ತುಂಡು ಇರೆಗ್ 8K ಪೂರ ಪನೊಂದುಲ್ಲೆರ್ 9K ಪೂರ ಇರೆಗ್ ಏತ್ ಸಲ ಪೇಮೆಂಟ್ ತಿಕ್ಕುಂಡು ಯೂಟ್ಯೂಬ್ ಡು 8K 9K ಪೂರ ದೆತೊನ್ ಬೆರ ಮಾರ್ರೆ ಆತ್ ದೆತೊನ್ ಬೆರಾಯೆ ಅದೇ ಪೇಮೆಂಟ್ ಐಫೋನ್ 14 ದೆಪ್ಪೊಲಿ ಆತ್ ಬತ್ತುಂಡು ಪನೊಂದುಲ್ಲೆರ್ ಓಕೆ ಓಕೆ 14 ಐಫೋನ್ ದೆಪ್ಪೊಲಿ ಆತ್ ಬತ್ತುಂಡು ಅತೆ ನನಾತ್ ನನ ಹಿಡ್ದು ಜಾಸ್ತಿ ಪೇಮೆಂಟ್ ಬರ್ಪಿಲೆಕ್ಕ ಇರೆಗ್ ಒಂಜಿ ಎಡ್ಡೆ ಆವಡ್ ಆತ್ ನನ ಜಾಸ್ತಿ ಇರ್ ದುಂಬು ಸಕ್ಸಸ್ ಆವೊಂದಿಪ್ಪುಲೆ ರೈಡರ್ ಬ್ರದರ್ ಅವೇ ಕಂಗ್ರಾಜುಲೇಷನ್ ಇರೆಗ್ ಗಾಡ್ ಬ್ಲೆಸ್ ಯೂ ರೈಡರ್ ಬ್ರದರ್ 15 ಬತ್ತ ಉಂತುಂಡು ಎನ್ನ ಲೈಕ್ ಆತ್ ಬತ್ತುಂಡು ಇಪ್ಪೊಡತ ಈರ್ನ ಆಶೀರ್ವಾದ ಎಂಕ್ಲ ಈರ್ನ ಆಶೀರ್ವಾದ ಈರ್ನ ಸಪೋರ್ಟ್ಗ್ ಮಸ್ತ್ ಥ್ಯಾಂಕ್ಸ್ ಮಾರ್ರೆ ಕೆಲಾ ವಿಷಯ ಪೂರ ಪಂಡಾರ್ ತಿರುಪಾದ್ ಕೊರಿಯರ್ ಒಂದು ಒರಿಜಿನಲ್ ಲೈಕ್ ಇರ್ನ ಓಕೆ ಓಕೆ 15 ಒರಿಜಿನಲ್ ಲೈಕ್ ಎಕಡ ಅಶ್ಪತ್ 4 ನಮ್ಮನ ರೈಡರ್ನ ಡೂಪ್ಲಿಕೇಟ್ ಅವು
ಅದೇ ರೈಡರ್ ಬ್ರದರ್ ಇರ್ನ ಡೂಪ್ಲಿಕೇಟ್ ಪೂರ ಪೋಂಡು ಖಾಲಿ ಒರಿಜಿನಲ್ ಉಂಡು ಅವರ ಖುಷಿ ಅಂಡಿಗೆ ತೂನಾಗ ಓ ಅಶ್ಪತ್ ರಡ್ಡು ಬತ್ತುಂಡು ಅಶ್ಪತ್ ಮೂಜಿ ಬತ್ತುಂಡು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅಂಚನೆ ಸಬ್ಬ ಅಪ್ಪುನ ಅಂದಂದ ಅಂಚನೆ ಎತ್ತೆ ಗೊತ್ತಾಂಡು ಅವಳ ಅಂಚನೆ ಎಲ್ಲ ಬರ್ಪನಕ ಲೆಸ್ ಅವು ಒಂದು ಇಪ್ಪುನದು ಈ ಅಂಚ ಬತ್ತಿನ ಸಬ್ಬಿ ಎತ್ತವ ಮರ ಲೆಸ್ ಆಪುಂಡೆ ಎತ್ತೋರರ ಇನಿ ಒರ್ಂಬತ್ತ ಒಂಜೊಂದಿನ ರಡ್ಡು ಮೂಜಿ ಐನ್ ಅಂಚ ಇನಿ ಹೈಯೆಸ್ಟ್ ಇನಿ ಒರ್ಂಬ ಸಬ್ಬು ಇನಿ ಲೆಸ್ ಅಂಚ ಪೂರ ಮಸ್ತ್ ಮಸ್ತ್ ತೆರಿಯ ನಡಾಪುಂಡು ಎಂಕ್ಲೆಗ್ ದಾಲ ಗೊತ್ತಾಪುಜಿ. ಈರ್ ಏತ್ ವರ್ಷ ಅಂಡ್ ರೈಡರ್ ಈರ್ನ ಯೂಟ್ಯೂಬ್ಡು ಈರೊಂಜಿ ಏತ್ ವರ್ಷ ದಿಂಚಿ ಉಲ್ಲಾರು ಯೂಟ್ಯೂಬ್ಡ್ ಒಂಜಿ ಏತ್ ವರ್ಷ ದಿಂಚಿರ್ ಈರ್ನ ಬೇಲೆ ಅವೊಂದು ನಡತೊಂದುಂಡು ಡೈಲಿ ವೀಡಿಯೋ ಪಾಡೊಂದಿತ್ತುಂಡ ಎಡ್ಡೆ ಡೈಲಿ ವಾಚ್ ಅವರ್ ಪೂರ ಆವೊಂದಿಪ್ಪುಂಡು ವ್ಯೂಸ್ ಪೋವೊಂದಿಪ್ಪುಂಡತ್ತ ಸಬ್ಬು ಪೋಪುನವ ಪೋಪುಂಡು ಟೆನ್ಷನ್ ಮಲ್ಪರೆ ಬಲ್ಲಿ ಟೆನ್ಷನ್ ಇಜ್ಜಿ 16 ವರ್ಷ ಅಂಡ್ಗೆರ್ನ ಒಂದೇ 16 ವರ್ಷ ಆತಿ ಎಂಕ್ಲೆನ ಒಂಜಿ 7 ತಿಂಗೊಲ ಅಂಡ ಆತಿ ಇಂದಿತ್ತ 7ನೇ ತಿಂಗೊಲ ಅಂದು ಹೇಳತ್ತು ಒಂದು ಎಡ್ಮನೆ ತಿಂಗೊಲು ಇನಿ ಒಂಜಿ ತಾರೀಕತ್ತ ಒಂದು ಎಡ್ಮನೆ ತಿಂಗೊಲು ಬತ್ನಾತ್ 7 ಕರಿದ್ ಎಡ್ಮನೆ ತಿಂಗೊಲು ಕಾರ್ ದೀನಿತ್ತೆ ಅಪ್ಪಾಗ ಒಂಜಿ ಫ್ರೋ ರೈಡರ್ ತಿಕ್ಕೆರ್ ಎಂಕ್ಲೆಗ್ ಒಂಜಿ ದೇವೆರ್ ಲೆಕ್ಕ ಬತ್ತೆರ್ ಆರೊಂಜಿ ಕೆಲವು ಪೂರ ಇನ್ಫಾರ್ಮೇಶನ್ ಕೊರಿಯರ್ ಮಸ್ತ್ ಖುಷಿ ಆಂಡ್ ಬತ್ತಿನೈಕ್ 16 ವರ್ಷಡ್ ಏತ್ ಚಾನೆಲ್ ಡಿಲೀಟ್ ಮಲ್ತೆ ಪನೊಂದುಲ್ಲೆರ್ ಅಂದೆ ಅವು ಪೂರ ಚಾನೆಲ್ ಇಪ್ಪುನಂಡ ಈಡ ಪೂರ ಚಾನೆಲ್ ದಿಪ್ಪುನಂಡ ಎಂಚ ಇತ್ತುದು ವರಿತ್ತೆ ಇರ್ ಡಿಲೀಟ್ ಮಲ್ತದ್ದು ನ್ಯೂ ಚಾನೆಲ್ ಓಪನ್ ಮಲ್ಪುನತೆ ಡಿಲೀಟ್ ಮಲ್ತು ನ್ಯೂ ಚಾನೆಲ್ ಓಪನ್ ಮಲ್ಪುನರು ಕಂಟೆಲ ಕೆಲವಾಂಡು ಮಾರ್ರೆ ಟೈಟಲ್ ಟ್ಯೂಬ್ ಲೈನ್ ಸೂಪರ್ ಆಪುಂಡವೇ ಓಕೆ ಓಕೆ ಬ್ರದರ್ ಅವೇ ಟೈಟಲ್ ಟ್ಯೂಬ್ ಲೈನ್ ಸೂಪರ್ ಆಪುಂಡು ಪನೊಂದುಲ್ಲೆರ್ ಓಕೆ ಓಕೆ ಮಸ್ತ್ ಥ್ಯಾಂಕ್ಸ್ ರೇಗ್ ಟೈಟಲ್ ಒಂಜಿ ಅಂದಾಜಿಡ್ ಒಂಚ ಪಾಡ್ದಿಪ್ಪೆರ್ ಅಂಚ ಎಂಕುಲು ಒಂಜಿ ಪಾಡ್ನು ಆ ಟ್ಯೂಬ್ ಲೈನ್ ಏನಂದ್ ಗೊತ್ತಾಯ್ತು ಎಂಕ್ ಟ್ಯೂಬ್ ಲೈನ್ ನೆತ್ತನ ತಮ್ನಯಿಂದನ ದಾದನ ಗೊತ್ತುಜಿ ಅದು ಚಾನೆಲ್ ತೂದು ಇಪ್ಪೊಡು ಎಂಕಲ್ನ ಥ್ಯಾಂಕ್ ಯು ಬ್ರದರ್. ಓಕೆ ಅಂಚಾತೆ ಈರ್ನ ವಿಡಿಯೋ ಎಂಚ ವೈರಲ್ ಆಪುಜಿ ಪಂಡ ಈರ್ ಇತ್ತೆ ಲೈವ್ ಮಲ್ತೊಂದುಲ್ಲಾರು
ಲೈವ್ ಮಲ್ಪರ ಸ್ಟಾರ್ಟ್ ಮಲ್ತಂಡ ವಿಡಿಯೋ ವೈರಲ್ ಆಪುಜ್ಜಿ. ಅವಂತಿಗೆ ಮಾತೆಲ್ಲ ಬಂದು ನೋಡಿ. ಮತ್ತೆ ಲೈವ್ ಮಲ್ತಂಡ ವಿಡಿಯೋ ವೈರಲ್ ಆಪುಜಿ ಪಂಡ ಲೈವ್ಗೆ ಬರ್ಪೇರು ಅಂಚ ಇಪ್ಪಡು. ತುಂಬ ವಿಡಿಯೋ ಪೋಂದಿತ್ತುನು ಮಾರ್ರೆ ಬೊಕ ಲೈವ್ ಮಲ್ಪರ ಸ್ಟಾರ್ಟ್ ಮಲ್ತಿವಕ್ಕ ಇತ್ತೆ ವಿಡಿಯೋ ಪೋಂದೆ ಹೆಚ್ಚು. ಚೆನ್ನ ಲೈವ್ ನನ್ನ ಸ್ಟಾಪ್ ಮಲ್ಪನೆ ಅತೆ ಮುರಾಣಿ ಕೆಲವು ದಿನ ಅಂಚನಂಜರ ಕಮೆಂಟ್ ಪಾಡ್ಯರು ಇರ್ ಲೈವ್ ಮಲ್ಪೊಡ್ಚಿ. ಬ್ಯಾಟ್ರಿ ಚಾರ್ಜ್ ಖಾಲಿ. ಕ್ರಾಸ್ಟ್ರಾ ವಿಲಾಕ್ಸ್ ಗೊತ್ತುಂಡಿ ಬ್ರದರ್. ಕ್ರಾಸ್ಟ್ರಾ ವಿಲಾಕ್ಸ್ ಗೊತ್ತುಂಡು ಅರ್ಮುರನ್ ಲೈವ್ಗ್ ಬತ್ತಿತ್ತೇರು ಆರ್ಲ ಕೆಲವು ಪಾತೇರಿಯರು. ನಾನು ಆನೆ ಪಂತೆ ಲೈವ್ ಬೊರ್ಚಿಂದು ಅದು ಕೇಳಿ ಜೊತೆ ಕ್ರಾಸ್ಟ್ರಾ ವಿಲಾಕ್ಸ್ ಗೊತ್ತುಂಡು. ಕಮೆಂಟ್ ಮಾಡ್ದಾರದ ಇರೇ ಮಲ್ತನೆ ಕ್ರಾಸ್ಟ್ರಾ ವಿಲಾಕ್ಸ್ ಮಾನಿಟೈಸೇಷನ್ ಆರೇ ಮಲ್ತನಿಗೆ ಅಂದೆ ಯಾರು ಮುರಾಣಿ ಬತ್ತಿತ್ತಿರಲ್ಲ ಇವಾಗ ಕ್ರಾಸ್ಟ್ರಾ ವಿಲಾಕ್ಸ್ ಆರ ಪುದರ್ ದಾದನ ಪಂಡೇರು ಮಾರ್ರೆ ದಾದನ್ ಗೊತ್ತುಜ್ಜಿ. ನಾ ಚಾರ್ಜ್ ಇಲ್ಲ ಖಾಲಿ ಅಂಡು ಬ್ರದರ್. ನಾನು ಲೈವ್ ಎಂಡ್ ಮಲ್ಪನೆ ನಾನು. ನನ್ನ ಲೈವ್ ಮಲ್ಪುಲೆ ಮಾನಿಟೈಸೇಷನ್ ಆನ್ ಮಲ್ಪುಲೆ ಬೊಕ್ಕ ಲೈವ್ ಬೊಡ್ಚಿ ಪನೊಂದುಲ್ಲೆರ್ ಬ್ರದರ್. ಇತ್ತೆ ಲೈವ್ ಮಲ್ಪೊಲಿಗೆ ಮಾನಿಟೈಸೇಷನ್ ಆನ್ ಮಲ್ತಿ ಬೊಕ್ಕ ಲೈವ್ ಮಲ್ಪುನ್ ಬೊಡ್ಚಿ ಪನೊಂದುಲ್ಲೆರ್. ಇಜಿನ ಲೈವ್ಡೆ ಜಾಸ್ತಿ ಬರ್ಪೆರತ್ತ ವಿಡಿಯೋ ತೂಪಿಜೆರಂಚ ಫಸ್ಟ್ ವಿಡಿಯೋ ಅಂತೆ ವ್ಯೂಸ್ ಬಂದಿತ್ತು 300 200 ಅಂಚೆ ಪೂರ ಇತ್ತೆ ಅಂತೆ ಮಸ್ತ್ ಡಲ್ ಆತನು. ಲೈವ್ ಮಲ್ತಿವಕ್ಕ ಕಡಿಮೆ ಆಪುಂಡು.